ಹಿರಿಯ ಕಲಾವಿದರ್ನಕ್ಲು ಪೂರ ಒಂಜಿ ದುಂಬುದ ಕಾಲಘಟ್ಟಡ್ ಒಂಜಿ ಒಂಜಿ ಗುರುಕುಲ್ನ ಒಂಜಿ ಅಕಲ್ನ ಒಂಜಿ ಮೈಕ್ ಉಂಟುಲ ಪಾಡ್ನಂಚಿ ಅವೆಲ್ಲ ಅರ್ಧೊಂದು ಇತ್ತೇರು ಪನ್ಪುನಂದು ತೆರಿಯೊಂಡೆ ಅರ್ಧೊಂದು ಇತ್ತೇರು ಅರ್ಧ ಒಂದುಲು ಎತ್ತೇರು ಈತ ಒಂಜಿ ರಂಗಡ್ ಹೊಸ ಕಲಾವಿದರು ಮಿಂಚೊಂದುಲ್ಲೇರು ಯಕ್ಷಗಾನಡ್ ಪಕ್ಕಡೆ ಮಿಂಚು ಜರಕ್ಲು ಅಕ್ಲು ಬಂಗವರ ಪೇರು. ಮಧುಪುರ ಸ್ಥಿರವಾಸ ಗಣೇಶ ಸದಮಲ ರವಿವಾಸ. ಮಧುಪುರ ಸ್ಥಿರವಾಸ ಗಣೇಶ ಸದಮಲ ರವಿವಾಸ. ನಮಸ್ಕಾರ ಮಾತೆರೆಗ್ಲ ಬಂದುಲೆ ತುಳು ಅಪ್ಪೆನ ಜೋಕುಲು ಪ್ರಪಂಚದ ಮೂಲೆಗೆ ಪೋಂಡಲ ಅಪ್ಪೆನಾಡದ ಕೀರ್ತಿನ ಬಾನೆತ್ತರಗು ರಾಪವನು ಪೆರ್ಮೆದ ವಿಷಯ. ಈ ನಿಲೆಟ್ಟು ತುಳುವನಾಡ ಆನಕಲೆ ಆಯ್ನಂಚಿನ ಯಕ್ಷಗಾನದ ಕಮ್ಮೆನನು ದುಬೈದ ಮನ್ನಡು ಪಸರಿಸಾದು ಯಕ್ಷಾಭಿಮಾನಿಲೆನ ಉಡಲಿಗೆಂದಿನ ಪೆರ್ಮೆದ ಸಂಸ್ಥೆ ಯಕ್ಷಮಿತ್ರರು ದುಬೈ. ಈ ಸಂಸ್ಥೆದ ಯಕ್ಷಗುರುಕುಲಾಯನಂಚಿನ ಕಿಶೋರ್ ಗಟ್ಟಿ ನಮ್ಮೊಟ್ಟುಗುಲ್ಲೇರು ಮೆರಣಿಯಾನು ಅರ್ತಿಪಿಟ್ಟಿಡು ಯಕ್ಷರಂಗ ಪಯನಗು ಮೋಕೆಡು ಎತ್ಕೊನೊಂದುಲ್ಲೆ. ನಮಸ್ತೆ ಕಿಶೋರಣ್ಣ. ನಮಸ್ತೆ ಕಿಶೋರಣ್ಣ, ನಮ್ಮ ಸುರುಕಾದು ಪುಟ್ಟು ಪುರಾಪುಡ್ದೆ ಸುರು ಮಲ್ಪುಗ ಇತ್ತೆ ಒವೇ ಒಂಜಿ ಕಲಾವಿದೆ ನಾಟಕ ರಂಗಭೂಮಿ ಡಾವಡು ಯಕ್ಷಗಾನ ಡಾವಡು ಒಂಜಿ 4 ಊರುಡು ಪುಗಾರ್ತೆನು ಪಡೆಯದು ಒಂಜಿ ಗೆಲ್ಮೆನದ ಸಾಧಿ ಪತ್ತೋಡುಂದಾಂಡ ಅರೆಗ್ ಪೆದ್ದಿ ಅಪ್ಪೆಮ್ಮನ ಆಶೀರ್ವಾದ ಬೋಡು ಅಂಚಾದಿಪ್ಪುನಗ ಸುರುಕಾದು ಇರೆಗ್ ಜನ್ಮ ಕೊರ್ನ್ಯಾರ್ನ ಪೊಪ್ಪ ಅಮ್ಮನ ಪುದರ್ ಪುಟ್ಟಿನ ಊರು ಕಲ್ತಿನ ಶಾಲೆದ ವಿಚಾರಡು ಪನ್ಲೆ. ಎನ್ನ ಪೊಪ್ಪನ ಪುದರ್ ಜಯ ಅಂದ್ ಪಂಡದು, ಅಮ್ಮನ ಪುದರ್ ರಾಜೀವಿ, ಪುಟ್ಟಿನ ಊರು ಸೋಮೇಶ್ವರ ಉಚ್ಚಿಲ. 1973 ಜೂನ್ 1 ಎನ್ನ ಜನನ. ಬೊಕ್ಕ ಪ್ರಥಮ ಶಿಕ್ಷಣ ಪೂರಾಯಿನಿ ಉಚ್ಚಿಲಡೆ ಬೋವಿ ಶಾಲೆಡು. ಐಡ್ದ ಬೊಕ್ಕ ಎಂಕ್ಲು ಕುಂಬ್ಳೆಗ್ ಬತ್ತ. ಕುಂಬ್ಳೆಡು ಐಡ್ದಕ್ಕ 10ನೇ ತರಗತಿ ಮುಟ ಕಲಿತೆ. ಬಾಕಿದ ಶಿಕ್ಷಣ ಅಲ್ಪ ಆಯಿನಿ. ಎಂಕ್ಲು ಒಟ್ಟುಗು 3 ಜನ ಜೋಕು. ಯಾನು ಮಲ್ಲ ಹಣಮಗೆ ಬೊಕ್ಕ 2 ಮಿಗ್ದಿನಕ್ಲು. ಇತ್ತೆ ಈರು ಶಾಲೆಗೆ ಪೋನಾಗ ಇಂಚೆತ್ತುಂದು ಅಪಗದ ಒಂಜಿ ಬದುಕು ಎಂಚೆತ್ತುಂದು ಬಾಲ್ಯ ಜೀವನ ಬಂಗೆತ್ತಿನ ಉಂಟ ಕಂಡಬಟ್ಟೆ ಬಂಗೆತ್ತಿಂದು ಅಂತಂದು ಮುಖ ಶಾಲೆಲ್ಲ ಕುಂಬ್ಳೆಡು ಪೂರ ಭಾರಿ ದೂರ ಒಂಜಿ 4 ಕಿಲೋಮೀಟ್ರ್ ಉಂಡು ನಡತ್ತದೆ ಗುಡ್ಡೆಡೆನೇ ಪೋಡು. ಅವಾಗ 2 ವೀಲರ್ಲ ಎರಡು ಇಜ್ಜಾಂಡು ಭಾರಿ ಕಮ್ಮಿ. ಬಸ್ ಇಜ್ಜಾಂಡು ಅವು ಊರಿಗೆ ಬಸ್ ಇಜ್ಜಾಂಡು ಎಂಕ್ಲ ಅಂಚಿಗೆ ಉಲಾಯ್ದ ಮೇಕ್ ಸಿಟಿ ಬುಡ್ಲ ಅಂಚಿಗೆ ಬಸ್ಸು ಕೂಡ ಇಜ್ಜಾಂಡು. ಎಂಕ್ಲು ಕೋಟೆಕಾರ ಸ್ವಲ್ಪ ಗುಡ್ಡೆ ಕಾಡುಡೆ ಆ ಕಾಡೆ ಇತ್ತ ಐಡ್ದು ಮಲ್ಲ ಕಾಡಾತ್ ನಲ್ಪ ಏರ್ಲ ಪೋ ಪೂಜೀರ ಅಂಚಾತುಂಡು ಪೋರಿ ಪೋಡಿಗೆ ಹಾಪುಂಡು ಆ ಕಾಡುಡೆ ಎಂಕ್ಲು ನಡತೊಂದು ಬರೋನಿತ್ತ ಶಾಲೆಗೆ. ಕಿಶೋರಣ್ಣ ಈರಿತ್ತೆ ಇರ್ನ ಶಾಲೆ ಪೂರ ಮುಗಿತಿ ಕೂಡಲೇ ಇರು ವೃತ್ತಿ ಜೀವನ ಪಂಡದು ಸ್ವಲ್ಪ ಶುರು ಮಾಡ್ತಾರೆ. ಅದು ಯಾನು ಕಲ್ಪನೆಟು ಭಾರಿ ಪಿರ ಅಂಚೆ SSLC ಫೈಲ್ ಅದು ಯಾನು ಎಂಕ್ಲೆಂಟು ಎನ್ನ ದೊಡ್ಡಮ್ಮನ ಜೋಕ್ಲು ಎನ್ನ ಸಮ್ಮಲ್ನಕ್ಲು ಪೂರ ಮರತೆ ಬೆಲ್ದಕ್ಲೆ ಜಾಸ್ತಿ ಅಂಚೆ ಅಕ್ಲೊಟ್ಟಿಗೆ ಸೇರೋನು ನಾನು ಅಂದು ಅವೊಂದು ಅನಿವಾರ್ಯ ಅದು ಪೋಣ ಎಂಕ್ ಸೇರೋನು ನಂದು ಅಂದು ಬೋಡಿತ್ತು ಬಣ್ಣ ಎಂಕ್ಲ ಬಂಗದ ಸಮಯ ಪಗ ಅಂಚ ಯಕ್ಷಗಾನದ ಮಿತ್ತು ಉಮೇದು ಬರ್ರೆ ಕಾರಣ ಪಂಡ ಯಾನು ಎಂಕ್ಲು ಸೋಮೇಶ್ವರ ಉಚ್ಚಿಲೋಡು ಉಪ್ಪುನಗನೆ ಅಲ್ಪ ಒಂಜಿ ಯಕ್ಷಗಾನ ಸಂಘ ಇತ್ತು, ಕಲಾಗಂಗೋತ್ರಿ ಯಕ್ಷಗಾನ ಸಂಘ ಅಂದು. ಅಲ್ಪ ಯಕ್ಷಗಾನ ನಾಟ್ಯ ಕಲ್ಪ ಇತ್ತೇರು ಸುರೇಶ್ ರಾವ್ ಕೋಟೆಕಾರ ಬಂಡದು ಯಾನಪ್ಪಗೆ ಎಲ್ಲಿಯ ಒಂಜಿ 3ನೇ ಕ್ಲಾಸ್ ಇಡು ಉಪ್ಪೆ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ ಇಡು ಅಪ್ಪಗ ಅಲ್ಪ ಈ ಎಂಕ್ಲ ಅಲ್ಪ ತುಂಬಿತ್ತೆ ರವೀಂದ್ರ ಉಚ್ಚಿಲ್ ಮತ್ತು ಆ ಟೀಮು ರವೀಂದ್ರ ಉಚ್ಚಿಲ್ ಬೊಕ್ಕ ಈ ರಾಜೇಶ್ ಉಚ್ಚಿಲ್ ಇತ್ತೆ ಮುರುಳೇರು ಅಕ್ಲು ಬೊಕ್ಕ ಅಕ್ಲೆಡ್ಲಂತೆ ಪ್ರಾಯದ ಅಕ್ಲು ಕೆಲವು ಸದಸ್ಯರಕ್ಲು ಪೂರ ಅಪ್ಪಗ ಅಲ್ಪ ಯಕ್ಷಗಾನ ಕಲ್ತೊಂದಿತ್ತೇರು ಐನಿ ನಾನು ತೂವೊಂದಿತ್ತೆ ಅಂಚ ತೂದು ಎಂಕ ಐತ ಬಗ್ಗೆ ಇಷ್ಟ ಅಂಡು ಎಂಕ್ಲ ಕಲ್ಪೊಡು ನಾಂಡು ಚೆಂಡೆ ಮೊದಲೇ ಪೆಟ್ಟು ಪುರಕ್ಕೆ ಎನ್ನಗ ಅಂಚೆ ಇಲ್ಲೆಡೆ ಎಂಕ್ ಉಮೇದಿತ್ತು. ಇದು ಒಂಜಿ ಯಕ್ಷಗಾನದ ಒಂಜಿ ಅಭ್ಯಾಸ ಪಂಡದು ಒಂಜಿ ಒಲ್ಪ ಯಕ್ಷ ಶಿಕ್ಷಣ ನೀರು ಒಲ್ಪ ಪಡೆಯದು. ಯಕ್ಷ ಶಿಕ್ಷಣ ಅಂದ್ ಪಂಡ ಎಂಕ್ ಗುರುಕುಲು ಒಂಜಿ 3-4 ಉಲ್ಲೇರು ಸುರುಟು ಎಂಕ್ ಕುಂಬ್ಳೆದ ಊರುಡು ఒక ಮುಲ್ಪೆಯನ್ನು ಸೇರ್ದಿಜಿ ಒಲ್ಪ ಮುಲ್ಪ ಎಂಗ್ ಸೇರೆ ಆತಿಜಿ ಕಲಗಂಗೋತಿಡು ಕುಂಬ್ಳೆದ ಊರುಡು ಎಂಗ್ಲೊಂಜಿ ಸಂಘ ಆಂಡು ಪಾರ್ಥಸಾರಥಿ ಯಕ್ಷಗಾನ ಸಂಘ ಅಂದು ಎಂಗ್ಲ ಊರ್ದಕ್ಲೆ ಪೂರ ಸೇರ್ದು ಮಂತೀರ ಅಪಗ ಏನಿಲ್ಲ ಅಲ್ಪ ರಾಮಚಂದ್ರ ಹೊಳ್ಳ ಕುಳ ಅಂದು ಬಂದು ಒಂಜಿ ಜನ
ಈ ನಾಟ್ಯಕಲ್ಪ ಬರೋಯ್ತದೆ ಆರು ಕೂಡ್ಲು ನಾರಾಯಣ ಬಲ್ಯಾರನ ಶಿಷ್ಯೆ ಆರೆಂಕ್ಲೆ ಒಂತೆ ಕಲ್ಪ ಅದು ಒಂಜಿ ದೇವೇಂದ್ರ ಬಲವನ್ಪುನ ಒಂಜಿ ಪ್ರವೇಶಾಲ ಒಂಜಿ ಏರು ಪದ್ಯದಲ್ಲ ಪೂರ ಕಲ್ಪದ ಎಂಕ್ಲೆ ಬಿಡುದು ಎಂಕ್ಲೆ ರಂಗಸ್ಥಳಗೆ ಎಪ್ಪಡೋದೇರು ಅಂದು ಸುರುಟು ಆತು ಐಡ್ದು ಬೊಕ್ಕ ದಿವಾಣ ಶಿವಶಂಕರ ಭಟ್ರಿಂದ ಪನ್ಪುನಾರು ಒಂಜಿ ಮಲ್ಲ ಕಲಾವಿದೆ ಇಲ್ಲೇರು ಅರ್ಧ ಕಲ್ತದ್ದು ಅಂತ ಹೆಚ್ಚ ಕಲ್ತದ್ದು ಶಿವಗಣ ರಕ್ಕಸಬಲ ಇಂಚ ಮಾತ ಎಲ್ಲೆಲ್ಲಿ ವೇಷವನ್ನು ಪುರ ಮಾಂತ ಒಂದಿತ್ತೆ ಐಡ್ದು ಬೊಕ್ಕ ಎಂಕ್ ಧರ್ಮಸ್ಥಳ ಕೇಂದ್ರಕ್ಕೆ ಹೋದು ಯಕ್ಷಗಾನ ಕಲ್ಪೊಡು ಒಂದು ಉಮೇದಾಂಡು ಆ ಸಂದರ್ಭಡು ಎಂಕ್ ಏರ್ಲ ಹೆಲ್ಪ್ ಮನ್ಪುನಕ್ಲಿಜ್ಜಾಂಡು ಸಹಾಯ ಮನ್ಪುನಕ್ಲಿಜ್ಜಾಂಡು ಅಪಗ ಅಲ್ಪದ ಎಂಕ್ಲ ಒಂಜಿ ಪಾರ್ಥಸಾರಥಿ ಯಕ್ಷಗಾನದ ಒಂಜಿ ಪ್ರೆಸಿಡೆಂಟ್ ಆದಿತ್ಯನಂಚಿನ ನರಸಿಂಹಗಟ್ಟಿ ಮನ್ಪುನ ಒಂಜಿ ಜನ ಎಂಕ್ ಕಾಸು ಕೊರ್ದು ಜನನು ಪೋಪು ಲೆಕ್ಕ ಎಂಕ್ ಒಂಜಿ ಉಪಕಾರ ಮಂತೇರು ಮಂತು ಕೊರಿಯರು ಅಂಚ ಯಾನು ಧರ್ಮಸ್ಥಳ ಕೇಂದ್ರಕ್ಕೆ ಹೋದು ಸೇರ್ನಿ 89-90ನೇ ವಯಸ್ಸಾಗಿಡು ಬಹುಶಃ ಆ ಸಮಯದ ಅಲ್ಪ ಒಂಜಿ ಶಿಕ್ಷಣ ಪಡೆಯಂಡಾರು ಈತ ಇರು ಅಲ್ಪ ಶಿಕ್ಷಣ ಪಡೆದು ಬೊಕ್ಕ ಇರು ವೃತ್ತಿ ಜೀವನಗೆ ಬಣ್ಣದ ಯಕ್ಷಗಾನಗೆ ಬತ್ತಿನ ಎಂಚ ಬತ್ತಾರು ಶಿಕ್ಷಣ ಅಲ್ಪದ ಗುರು ಕರ್ಗಲ್ಲು ವಿಶ್ವೇಶ್ವರ ಭಟ್ರು ಅರಡ ಪರಿಪೂರ್ಣ ಅಭ್ಯಾಸ ಮಂತದೆ ಅನು ಆ ಒಂಜಿ 5 ತಿಂಗಳದ ಅವಧಿ ಅವು ಅಲ್ಪನೆ ಗುರುಮಠದ ಲೆಕ್ಕ ಇಂಚಿ ಬರ್ರೆಜ್ಜಿ ಇಲ್ಲಡೆ ಬರ್ರೆಜ್ಜಿ ಅಂಚ ಅಲ್ಪ ಕಲ್ತದ್ದು ಬತ್ತದ್ದು ಯಾನು ಅಪ್ಪನೋಡ ಮೇಳಗೆ ಸೇರ್ದು ಅಪಗಾಲಿತ್ತ ದನಿಯಾದಿತ್ಯನಾರು ಅಡ್ಯಾರು ಶಂಕರಾಳು ಇருந்து ಬಂಡದು ಯಾನು ಸೇರ್ನ ಟೈಮ್ಡು ಅಲ್ಪ ಸೆಟ್ ಎಡ್ಡೆತ್ತಿಂದು ಕೂಡ್ಲು ನಾರಾಯಣ ಬಲ್ಯಾರಿತ್ಯರು ಬೊಕ್ಕ ಕೋಳಿಯೂರು ರಾಮಚಂದ್ರಾಯರಿತ್ಯರು ಮಲ್ಲ ಕಲಾವಿದರಿತ್ಯರು ಮಾಯಿಪಾಡಿ ಕುഞ്ഞിರಾಮ ಮಣಿಯಣಿತ್ಯರು ಬೊಕ್ಕ ಕರ್ಗಲ್ ವಿಶ್ವೇಶ್ವರ ಭಟ್ರು ಎನ್ನ ಗುರು ಇತ್ತೇರು ಎನ್ನ ಬೊಕ್ಕೊಂಜಿ ಗುಣ ದಿವಾಣ ಶಿವಶಂಕರ ಭಟ್ರು ಇತ್ತೇರು ಆ ವರ್ಷದ ಸೆಟ್ ಎಡ್ಡೆತ್ತಿಂದು ಅಂಡ ಎಂಕ್ ದಾನ್ನ ಆ ಟೈಮುಡು ಆಟ ಪತ್ತೀಜಿ ಪಂಡ ಈ ನಿದ್ರೆ ಗಜ್ಜಿರ್ನ ಒಂಜಿ ಎಂಕ ಪ್ರಾಬ್ಲಮ್ ಅಂಡು ಬೊಕ್ಕ ಕೆಲವು ತಿಕ್ಕಿಟ್ಟು ಪೋಂಡ ಬುಡಾರದ ಪೂರ ಬಾರಿ ಭಂಗ ಆಪುಂಡು ಆಟ ಆ ಟೈಮುದ ಆಟಾಡು ಆ ಸಮಯ ಆರೋಗ್ಯದ ಮಿತ್ತಂದು ಆಪುಂಡು ಅಂದು ಜಪ್ಪುನಾಗ ಲೇಟ್ ಆಪುಂಡು ಬೊಕ್ಕ ಹತ್ತಲೆನಾಗ ನಿದ್ರೆ ಹಾರ್ಪುಂಡು ರಾತ್ರಿ ಉದಾಸೀನ ಆಪುಂಡು ಅಂಚ ಅದು ಯಾನು ಬೊಕ್ಕ ಒಂಜಿ ತಿರುಗಾಟ ಅದು ಯಾನು ಮೇಳನು ಬುಡ್ದು ಯಾನು ಮರತ ವೇಲೆಗೆ ಸೇರ್ನಿ ಕೂಡ ಇರ್ನ ವೃತ್ತಿ ಜೀವನನೇ ಶುರುವಂತಾರೆ ವೃತ್ತಿ ಜೀವನ ಉಂಡ ಯಾನು ಅಂದಂದು ಸರಿ ಅಂದು ಪಿರನೆ ಐನೇ ಅಂತೀನಿ ಎನ್ನ ಅಂದು ಕಾರ್ಪೆಂಟ್ರಿ ಬೇಲೆಗೆ ಸೇರ್ನಿ ಅನ್ನು ಐಡ್ದು ಬೊಕ್ಕ ಯಾನು ಸಂಘ ಸಂಸ್ಥೆ ಇಡು ಹವ್ಯಾಸಿ ಕಲಾವಿದೆ ಅದು ಪೋಂದಿತ್ತೆ ಅವು ಒಂದು ಎಲ್ಲೆಲ್ಲಿ ಎಂಕ್ಲನೆ ಊರ್ದೇಟು ನಾನು ಆಟ ಇತ್ತು ನಮ್ಮ ತಲೆ ತೊಂದಿತ್ತೇರು ಕುಂಬ್ಳೆದ ಊರುಡು ಪೂರ ಇರು ಸುರುಕಾದ ಬಪ್ಪನಾಡು ಮೇಳಕ್ಕೆ ಸೇರಿದು ಅಲ್ಪ ಒಂಜಿ ಆರೋಗ್ಯದ ಎಲ್ಲೆ ಮಟ್ಟದ ವ್ಯತ್ಯಾಸಲು ಬತ್ತಿನ ಹಿಡ್ದವರ ಅಂದು ಒಂಜಿನೇ ನಿದ್ರೆದ ಪ್ರಾಬ್ಲಮ್ ಬೆಂಕ್ ಬೋಡಲಿಗೆ ಎಂಕ್ ನಿದ್ರೆ ಬರೋಂದಿಜ್ಜಾಂಡು ಪಗೆಯಲ್ಲಿ ಜೆತ್ತ ನಿದ್ರೆ ಅರ್ಪಿಜಿ ಅಂದಪ್ಪ ಆರೋಗ್ಯ ಒಂಜಿ ಮನುಷ್ಯಗೆ ಬೋಡು ಅಂಚ ಅನುಭವ ಬಿಡ್ನಿ ಇರು ಹವ್ಯಾಸಿ ಕಲಾವಿದರಾದೆ ಒಂಜಿ ಸಂಘ ಸಂಸ್ಥೆ ದುಂಬತ್ತಿನಾರ ಇರು ಅಂದು ಇರು ಸುರುಕಾದ ಇರು ಬಪ್ಪನಾಡು ಮೇಳಗೆ ಪೋನಾಗ ಒಂಜಿ ಹಿರಿಯ ಕಲಾವಿದರು ಬೊಕ್ಕ ಕಿರಿಯ ಕಲಾವಿದರ ಒಂಜಿ ಸಂಬಂಧ ವಾರಿತಿ ಇತ್ತಂಡು ಕಲಾವಿದರು ಕೆಲವೇರು ತೊಂದರೆ ಜಡ್ಡೆ ಮನಸ್ಸು ತಕ್ಲದು ಉಪ್ಪುವೇರು ಕೆಲವರಂತೆ ಮತ್ತು ಜೋರು ತಕ್ಲು ಉಪ್ಪುವೇರು ಅತ್ತು ಪಂಡ ಇರ್ನ ಕಾಲಘಟ್ಟಡು ಈರೊಂಜಿ ಆ ಸಮಯಡು ವಾರಿತಿತ್ತು ಪಂಡ ಒಂಜಿ ಹೊಸ ಕಲಾವಿದರು ಬರ್ನಾಗ ಅಕ್ಲೆಗೆ ಒಂಜಿ ಪಂದು ಕೊರ್ಪೇರು ಪಂಡ ಇಂಚ ಮಲ್ಪುಲ ಈ ನಾಟ್ಯ ಈ ರೀತಿ ಮಲ್ಪುಲ ಪ್ರವೇಶ ಇಂಚ ಕೊರ್ಲ ಆ ರೀತಿ ಇಡ್ದಲ್ಲ ಒಂಜಿ ಉಮೇದು ಕೊರ್ತಿನಕ್ಲು ಅಂದು ಉಲ್ಲೇರು ಎನ್ನ ಗುರುಕುಲಿತ್ತೇರು ದಿವಾಣ ಶಿವಶಂಕರ ಭಟ್ರು ಇತ್ತೇರು ಕೂಡ್ಲು ನಾರಾಯಣ ಬಲ್ಯಾರಿತ್ತೇರು ಅರ್ನ ಅನುಭವನ ಆರು ಪಾನೊಂದಿತ್ತೇರು ಅದು ಹಾಗೆ ಮಾಡು ಹೀಗೆ ಮಾಡು ಹಾಗೆ ಕುಣಿ ಹೀಗೆ ಕುಣಿ ಮತ್ತು ಪಾನೊಂದಿತ್ತೇರು ಅಂಚ ಈರು ಹವ್ಯಾಸಿ ಕಲಾವಿದರ ಅದು ಸಂಘ ಸಂಸ್ಥೆ ದುಂಪ ಒಂದೇ ಬತ್ತಾರ ಎಂಚ ಒಂದು ಹವ್ಯಾಸಿ ಕಲಾವಿದ ಸಂಘ ಸಂಸ್ಥೆ ದುಂಪ ಒಂದು ಬತ್ತದು ಬೊಕ್ಕ ಎಂಕಲ್ನ ಕುಂಬ್ಳೆಡು ಉಪ್ಪಳ ಭಗವತಿ ಮೇಳ ಅಂದಿತ್ತಂದು ಕುಂಬ್ಳೆ ಶೇಷಪಣ್ಯವನ ಪುನರ್ ದನಿ ಐತೆ ನಡಪ ಒಂದಿತ್ತೇರು ಅವು ಟುಪ್ಪುನಿ ಪೂರ ಹವ್ಯಾಸಿ ಕಲಾವಿದೇರು ಆ ಮೇಳಡು ದಾಯಂದು ಪಂಡ ಐಕೊಂಜಿ ಆಜಿ ತಿಂಗಳು ಒಂಜಿ 10-25 ಆಟ ಆತೆ ತಿಕ್ಕುನಿ ಜಾಸ್ತಿ ತಿಕ್ಕುಜಿ ಒಂಜಿ ದಿನ ಆಟ ಇತ್ತನ ಬೊಕ್ಕ ಒಂಜಿ ವಾರ ಪೂಜಿ ಅಂಚಿನ ಅಪರೂಪದ ಒಂಜಿ ಆಟ ಇತ್ತಂದು ಐಕ್ಯ ಅನುಭವ ಹೊಂದಿತ್ತೆ ಹವ್ಯಾಸಿ ಕಲಾವಿದರು ಅದು ಮಲ್ಪನ ವಾ ಪುರ ಸಂಘ ಸಂಸ್ಥೆ ಪುರ ಮಲ್ದಾರ ಹವ್ಯಾಸಿ ಕಲಾವಿದ ಅದು ಹೆಂಗಿತ್ತು ನೆನಪರ್ಪು ಜನ ಕೆಲವು ಸಂಘ ಸಂಸ್ಥೆ ಬಂತದೆ ಒಂಜಿ ಉಪ್ಪಳ ಭಗವತಿ ಮೇಳಡು ಬಂತದೆ ಬೊಕ್ಕ ಉಳ್ಳಳ ಭಗವತಿ ಮೇಳಡು ವೇಷ ಬಂತಿದೆ
ಅವು ಬೊಕ್ಕದ ವಿಷಯ ಐಡ್ದು ಬಿಕರ್ನ ಕಟ್ಟೆಡು ಒಂಜಿ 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 ಸಂಘ ಇತ್ತಿಂಡು ವೀರಾಂಜನೇಯ ಯಕ್ಷಗಾನ ಸಂಘನಾದ ಅನ್ನೋ ಒಂಜಿ ಇತ್ತಿಂಡು ಐಟು ಮಂತದೆ. ಕುಲಶೇಖರ ಸರಿಪಲ್ಲ ಅಲ್ಪ ಒಂಜಿ ಸಂಘ ಇತ್ತಿಂಡು ಇಂದೆ ಈ ರಮೇಶ್ ಅಣ್ಣೆ ಮಾತ ಇತ್ತೇರು ಕುಲಶೇಖರ ರಮೇಶ್ ಅಣ್ಣೆ ಪೂರ ಇತ್ತು ಮೇಳದ ಮ್ಯಾನೇಜರ್ ಪೂರ ಅದುಲ್ಲೇರಾರು ಅಕ್ಕಲೊಂಜಿ ಸಂಘ ಇತ್ತಿನ ಐಟು ವೇಷ ಮಂತದೆ. ಉಳಿಯ ಧನ್ವಂತರಿ ಸಂಗಡ ವೇಷ ಮಂತದೆ. ಮಧೂರ್ ತಕ್ಲನೊಟ್ಟಿಗೆ ವೇಷ ಮಂತದೆ. ಬೊಕ್ಕೊಂಜಿ ಒಲ್ಪ ಅಂಚಿ ಕಲ್ಲಡ್ಕ ಅಂಚಿ ಒಂಜಿ ಸುಬ್ರಹ್ಮಣ್ಯ ಸಂಘ ಒಂಜಿ ಸಂಘ ಇತ್ತಿನ ಅಲ್ಪ ಕೆಲವು ತಿಕ್ಕಡು ವೇಷ ಮಂತದೆ. ಬೊಕ್ಕ ಬೆದ್ರಡ್ಕ ಪೂಮಾಣಿ ಕಿಂಡಿಮಾಣಿ ಐಕ್ ಯಾನು ಸರಗ ಪೋಂದತ್ತೆ ಅವು ಏಪ್ರಿಲ್ ಒಂಜೇಕ ಆಟ ಅಲ್ಪದ ಆ ಆಟಗೇರಿಗಳು ಹೇಳಿಕೆಜ್ಜಿ ಅವು ಈ ವರ್ಷ ಪೋಯಿನೇ ಬೊಕ್ಕೊಂಜಿ ವರ್ಷ ಎಲ್ಲ ಪೋಡಾಡಿಗೆ ಪೋಡೆ ಅಂಚ ಕೆಲವರು ಈ ಏಪ್ರಿಲ್ ಒಂಜೇ ತಾನೇ ಆಟ ಉಂಡು ಪಂಡ ಕೆಲವರು ನಂಬುಜೇರಿ ಏಪ್ರಿಲ್ ಫುಲ್ ಮನ್ಪೇರು ಪಣದು ಐಕ ಆನಿ ಆಕ್ಲೆ ಏರಲ್ಲಿ ಪನ್ರೇಜ್ಜಿ ಆನಿ ಎಂಕ್ಲಿ ಊರುಡಿತ್ತಿಂದ ಎಂಕ್ಲಿ ಬೆದ್ರಡ್ಕದ ಆಟಗೆ ಪೋಡೆ ಅಂದು ಕೂಡ್ಲು ಸಂಘ ಇತ್ತಿಂಡು ಐಟು ವೇಷ ಕೂಡ್ಲು ಮೇಳನ ಇತ್ತಿಂದು ಐಟು ವೇಷ ಮಂತದೆ. ಬೊಕ್ಕ ಸ್ವರ್ನಾಡು ಮೇಳ ಇತ್ತಿಂಡು ವಿಶ್ವನಾಥ್ ಶೆಟ್ಟ್ರಂದು ಐತ ದನಿ ಐಟು ವೇಷ ಮಂತದೆ. ಕೆಲವು ತಿಕ್ಕಡು ವೇಷ ಮಂತದೆ ಜಿಂಜಿ ವೇಷ ಮಂತದೆ ಮತ್ತು ಎಂಕಿತ್ತೆ ಪೂರ ನೆನಪರ್ಬು ಜಾತಿ. ಇಂಜಿ ಕಾಲಘಟ್ಟಾಡು ಒಂಜಿ ಯಕ್ಷಗಾನದ ಕಲಾವಿದಾಗ ಆಟದಾಯ ಪನ್ಪಿನ ಒಂಜಿ ಎಲ್ಲೆ ಮಟ್ಟದ ಒಂಜಿ ತಾತ್ಸಾರ ಭಾವನೆ ಇತ್ತು. ಇತ್ತೆ ಯಕ್ಷಗಾನ ಕಲಾವಿದರು ಪನ್ಪಿನಡೆ ಮಟ್ಟ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ನಮಸ್ಕಾರ ಪಲ್ಪುನಂಚಿನ ಒಂಜಿ ಮರ್ಯಾದೆ ಕೊರ್ಪಿನಂಚಿನ ಕಾಲಘಟ್ಟಗೆ ಬೊಯ್ದ ಈ ಒಂಜಿ ಕ್ರಾಂತಿಕಾರಿ ಬದಲಾವಣೆಗೆ ವಾರ ದಾಯಗ ಬೋಡಾದು ಬತ್ತು ಆಂಡ್ ಅವು ಬತ್ತುಂಡು ದಾಯ ಪಂಡ ಕಾಲ ಚೇಂಜ್ ಆಯ್ಲಕ್ಕನೆ ಅವಲ ಕೂಡೊಂದು ಬತ್ತುಂಡು ಪಂಡ ಇತ್ತೆ ದುಂಬುದ ಕಾಲುಡು ಆಟ ಅಂದು ಪಂಡ ಭಾರಿ ಬಂಗ ಇತ್ತಿಂಡು. ನಾನು ಕೆಲವರು ಪನ್ಪುನಕ್ಕೆಂದೆ ಈ ಖಾಲಿ ಸೇರ್ ಅರಿಕ್ಲ ಆಟ ಗೊಬ್ಬುದನ ಸೇವೆಗೆ ಮಂತೊಂದು ಇತ್ತೇರಿಂದು ದುಂಬು ಅವಾಗ ಕಲಾವಿದರಿಗೆ ಕಾಸು ತಿಕ್ಕೊಂದಿಜ್ಜಾಂಡು ಆನ ಸಮಯ ಬಂಗ ಇತ್ತಿಂಡು. ದೂರದ ಊರು ಗಾಡಿ ಪೂಜಿ ನಾಯಿ ಪೆಟ್ಟಿಗೆ ತುಂಬೋಡು ಬೊಕ್ಕ ನಿತ್ಯವೇಷದ ಜೋಕುಲು ಪೂರ್ವರಂಗಡ ವೇಷವನ್ಪುನ ಜೋಕುಲು ಪಂಡ ಬಾಲಗೋಪಾಲ ಬೊಕ್ಕ ಈ ಪೀಠಿಗೆ ಶ್ರೀವೇಷ ಈ ಚಂದಭಾವ ಶ್ರೀವೇಷ ಇಂಚಿನ ಮಾತ ವೇಷವನ್ಪುನ ಜೋಕುಲು ಭಟ್ರನೊಟ್ಟಿಗೆ ಅಡಿಗೆ ಅನ್ಪೆರೆ ಮೂರೆಲ್ಲ ಸೇರೋಡಾಪುಂಡು ಮಧ್ಯಾಹ್ನ ಊಟ ಐಡ್ದಕ್ಕ ಜಪ್ಪೆರೆ ಮಧ್ಯಾಹ್ನ ಮನಸ್ಸಿಗೆ ಬೊಕ್ಕ ಕೆಲವು ತಿಕ್ಕಡು ಬಿಡಾರ ಸರಿ ಇಪ್ಪುಜಿ ಅಂದು ಪೋದು ಸುಮಾರು 11 ಗಂಟೆ ಊಟ 12 ಗಂಟೆ ಊಟ ಬಿಡರನೇ ಸರಿ ಇಪ್ಪುಜಿ ಆಟದಕ್ಲೆಗೆ ಅಂಚ ಇತ್ತು ಅಂಚ ಆ ಟೈಮ್ ಕೂಡ ಒಂಚೂರು ಆ ಗತಿ ಆಗಿತ್ತನೇ ಕಲಾವಿದರಾಗಿತ್ತನೇ ಹಿಡ್ದಾರ ಆ ನಂಚ ಅಕ್ಲೇನಂಚ ತೂಂದಿತ್ತು ಇಲ್ಲೇ ಮಟ್ಟ ತೊಗೊಂಡಿದ್ದು ಇತ್ತೆ ಅಂಚತ್ತು ಇತ್ತೆ ಆಟದಕ್ಲೆ ಎಡ್ಡೆ ಗೌರವ ಉಂಡು ಇನ್ಕಮ್ ಉಂಡು ಅಂದಂದು ಇದು ಪನ್ಲೆಕ್ಕನೆ ನೀ ಕಲಾವಿದಾಗ ನೀ ಸಂಪಾದನೆ ಪಣ್ಣದು ವಾರೀತಿ ಇತ್ತು ನಕಲ ನೀ ಬದುಕು ವಾರೀತಿ ಪೋಂದಿತ್ತು ಕಲಾವಿದರ್ನ ಇತ್ತೆಲ ಕೆಲವು ತಿಕ್ಕಡು ಉಪ್ಪಂದು ತೋಜು ನೆಂಕ್ ಇಂಚ ಈ ಆಟಕ್ಕೆ ಒಬ್ಬನಕಲ್ದಲ್ಲ ಕೊರಂಡ ಮಲ್ಲ ಕಾಸು ಕೊರಂಡ ಆವತ್ತಂದೆ ನಿಜಿಂದ ದಯಂದ ಮಂಡತ್ತೆ ಯಾನ್ಲ ಮುಲ್ಪಡ್ದು 2014 ದುಬೈಡ್ದು ಕ್ಯಾನ್ಸಲ್ ಆದ್ಬೋದು 3 ವರ್ಷ ಊರುಡಿತ್ತೆ ಆ ಟೈಮಡ್ ಪೋತೆ ಯಾನು ಪೋತಿನಿ ಮಂಡ ಎಂಕೊಂತ ಅನುಭವ ಆವಾಡು ಬಣ್ಣದು ಯಾನು ಮೇಳಗೆ ಜಿಂಜೆ ಪೋನ್ ಹಿಡ್ದಾರ ಮೇಳದ ಅನುಭವ ಇಜ್ಜತೆ ಕಲ್ತದಿನಿ ಮಾತ್ರ ಏನು ಅಂತ ಹೇಳಿದ್ರೆ ಈ ರಂಗದ ಅನುಭವ ಇಜ್ಜಿ ಐಕೊಡ್ದು ಯಾನು ಪೋನಾಗ ಅಕ್ಲು ಮಲ್ಲ ಕಾಸು ಕೊರ್ಪುಜೇರು ಅಕ್ಲು ಕೊರನ ಕಾಸು ಪೆಟ್ರೋಲ್ಗೆ ಸರಿ ಆಯಿತು. ಯಕ್ಷಗಾನಡು ತೆಂಕು ತಿಟ್ಟು ಬೊಕ್ಕ ಬಡಗು ತಿಟ್ಟು ಪನ್ಪಿನ ರಡ್ಡು ಬಗೆ ಉಂಟು ಅದೇ ಈ ತೆಂಕು ತಿಟ್ಟುದ ಕಲಾವಿದೆ ಬಡಗು ತಿಟ್ಟುಗೆ ಪೋದು ಒಂಜಿ ಪಾತ್ರ ಮಲ್ಪುನಾಗ ವ್ಯತ್ಯಾಸದಲ್ಲ ಬರಪುಜೆ ದಾನೆಂದು ಪಂಡ ಬಡಗು ತಿಟ್ಟು ಗೊತ್ತಿತ್ನಾಗ ಅಂಚೆನಲ್ಲಿ ಪೋಲಿ ತೊಂದರೆ ತೆಂಕು ತಿಟ್ಟು ಗೊತ್ತಿ ಮಾತ್ರ ಗೊತ್ತಿತ್ತು ಎಂಡ ತೆಂಕು ಲೆಕ್ಕನೇ ನಲಿಪಿ ಅಕ್ಲು ಐಕ್ ಹೊಂದುವೇರು ತೊಂದರೆ ಹೆಚ್ಚಿ ದಲ್ಲ ಒಂಜಿ ವೇಷಭೂಷಣ ಜಿಂಗಿ ವ್ಯತ್ಯಾಸ ಉಂಟು ನಲಿಪು ನೆಟ್ಟು ಮಾತ್ರ ಬಣ್ಣ ವೇಷಭೂಷಣ ಅಕ್ಲನೇ ವೇಷಭೂಷಣ ಉಂಡೆ ಉಂಡು ಕೇದಗೆ ಮುಂದಾಲೆ ಎಂದು ಬಂದೇ ಉಂಡು ಬೊಕ್ಕಂದು ಅಕ್ಲನ ಕಚ್ಚೆ ನಮ್ಮ ಲೆಕ್ಕ ನೇರಿ ಕಟ್ಟು ಮತ್ತು ಬಾರಿ ಕಮ್ಮಿತ್ತೆ ಮತ್ತು ಹೊಸ ತಂಚಿಂಚಿ ಮತ್ತು ಮಂತೊಂದೇರು ಅಂಡ ವೇಷಭೂಷಣಡು ಪ್ರವೇಶಡು ಮತ್ತು ವ್ಯತ್ಯಾಸ ಉಂಡು ಅಂದು ಅಕ್ಲೇಟು ಬಿಡ್ತಿಗೆ ಅಂದು ಮಣ್ಣದಿಜ್ಜಿ ಪದ್ಯವು ವೆರೈಟಿ ಬೇತೆ ಬೇತೆ ಅಕ್ಲು ಪದ್ಯದ ಏಟೆ ಪಾಡುವೇರು ತೆಂಕು ತಿಟ್ಟುಡು ಬಿಡ್ತಿಗೆ ಅಂದು ಮಣ್ಣದುಂಡು ಅಂಚ ಹೇಳಿದರೆ ವೆರೈಟಿ ಕಮ್ಮಿ ಇತ್ತೆ ತೆಂಕು ತಿಟ್ಟುಡ್ಲ ವೆರೈಟಿ ಬೋಡೈನ ವೆರೈಟಿ ಬರ್ಪುಂಡು ದಿನಕ್ಕೊಂಜಿ ವೆರೈಟಿ ಪಾಡುವೇರು ಚಾಲು ನೃತ್ಯ ಅವನ್ ಪೇರೈಕ್ ನಡು ನಲಿಪುನ ಜಿಂಜ ನಲಿಪುವೇರಂದು ಚಾಲು ನೃತ್ಯ ಅಂದು ಈ ಕೆಲವು ಶೃಂಗಾರ ಸ್ತ್ರೀ ವೇಷಗಳು ಪೂರ ಕೆಲವು ಪುಂಡು ವೇಷಗಳು
ಅಂಚಿನ ಆ ಶೃಂಗಾರದ ಸನ್ನಿವೇಶ ಇತ್ತಿಂದ ಅಂಚಿನ ಚಾಲು ನೃತ್ಯ ಅದು ಇತ್ತೆ ಪಾಡುವೆರು ದುಂಬು ಜಿಂಜ ಪಾಡೊಂದು ಇಜ್ಜಾಂಡು. ಅರ್ಥಗಾರಿಕೆ ಬೊಕ್ಕ ಸಂಭಾಷಣೆ ಒಂದು ಪೂರ ಒಂಜೇ ಲೆಕ್ಕ ಇಪ್ಪುಂಡೆ ಅರ್ಥಗಾರಿಕೆ ಸಂಭಾಷಣೆ ಬರುವ ಒಂಜೇ ಲೆಕ್ಕನೆ ಓಲಂಡ ಭಾಷೆದ ವ್ಯತ್ಯಾಸ ಉಪ್ಪು ಕುಂದಾಪುರ ಕನ್ನಡದ ಇಂಚಿಲ ಕನ್ನಡ ಉಪ್ಪು ಒಂದು ಅರ್ಥಗಾರಿಕೆ ಒಂಜಿ ಎಂಗ್ಲೆ ಪದ್ಯಲ ಒಂಜೆ ಪ್ರಸಂಗಲ ಒಂಜೆ ಕೃತಿ ಉಪ್ಪುಂಡು ಒಂದು ಕೆಲವಿನ ರಡ್ರಡು ಜನ ಬರೆದುಪ್ಪೇರು ಆ ವಿಷಯ ಬೇತೆ ಅಂಡ ಸಾಧಾರಣ ಆಯ್ಕೆ ಅನ್ಪುನಿ ಒಂಜೇನೆ ಅನ್ಪೇರು. ದುಂಬುದ ಕಾಲಘಟ್ಟಡು ಯಕ್ಷಗಾನ ರಾತ್ರಿ ಹಿಡಿದು ಪಗಲು ಮುಟ ಒಂದಿತ್ತು ಅಂದ ಇತ್ತೆ ಅಂಚತ್ತು ಒಂದು ಕಾಲಮಿತಿಲ ಬೈದಂಡು ಒಂದು ಕಾಲಮಿತಿ ಬೈದಂಡು ಒಂದು ಎಂಚ ಒಂದು ಸರಿಯೇ ಇರ್ನ ಪ್ರಕಾರ ಅಂದ ಆ ಕಾಲಗ ಅವು ಸರಿ ಇತ್ತೆಗೆ ಒಂದು ಸಾರಿ ಇಂದು ತೋಜುಂಡು ದಾಯಿಗಿಂದು ಪಂಡುಂಡ ಎಂಕ್ಲೇ ಎಲ್ಲಿಯಪ್ಪನಾಗ ಕೆಲವು ಆಟಗ ಕರ್ನಾಟಕ ಮೇಳದ ಆಟಗ ಪೂರ ಕಿತ್ತೆಲ್ಲ ನೆನಪುಂಡು ಎಂಗ್ಲು ಪಜೆ ತೂಟೆ ಮತ್ತೊಂದು ಪೂ ಇತ್ತ ಕಂಡಡೆ ಕಟ್ಟಪುಂಡಿಟ್ಟು ನಡತೊಂದು ರಾತ್ರಿ ಪೋದು ಆಟ ಸುರನಾಗ ಕುಲ್ಲುಂಡ ಕತ್ತಲೆ ಅಲ್ಲ ಲೈಟ್ಲ ಉಪ್ಪುಚಿ ಮನದನಿ ಕಾಂಡೆ ಬರೋ ಇತ್ತ ಅವು ಹಳ್ಳಿ ದಕ್ಲೆಗೆ ಅಪ್ಪಗ ದಕ್ಲೆಗೆ ಅವು ಎಡ್ಡೆ ಸುಖ ನೀವು ರಾತ್ರಿ ಬರ್ಪುನ ಬಂಗ ಇಜ್ಜಿ ಆ ಕಾಲಗ ಅವು ಸರಿ ಇತ್ತೆ ಅಂಚತ್ತು ಇತ್ತೆ ಪೂರ ಇಲ್ಲಡೆ ಕುಲ್ದು ಪೂರೇರ್ನ ತುಯಾರಪ್ಪನ ಅಂಚಿನ ಸಂವಿಧಾನ ಇತ್ತೆ ನೆಡ್ದಾರ ಇತ್ತೆ ಕಲಾವಿದೆ ಕಾಂಡೆ ಮುಟ್ಟ ಆಟಕ್ಕೆ ಹೋಗ್ಬಿಡು ಅಲ್ಪ ಜನ ಉಪ್ಪುಜಿ ಎದುರುಡು ಕೆಲವು ಆಟದಲ್ಪ ಖಾಲಿ ಕುರ್ಸಲ ನಾಯಿ ಉಪ್ಪುಂಡು ಅತ್ತೆ ಪೇತೆದಾಲು ಉಪ್ಪುಜಿ ಕೆಲವು ತಿಕ್ಕಡು ಸೇರುವೇರು ಎಡ್ಡೆ ಸೇರುವೇರು ಅಭಿರುಚಿ ಇಪ್ಪುಂಡು ಕೆಲವು ಸಿಕ್ಕಡು ಎಡ್ಡೆ ಜನ ಸೇರುವೇರು ಅಂಡ್ ಕೆಲವು ತಿಕ್ಕಡು ಜನ ಸೇರ್ತೀರ ಅಂಚಿನಲ್ಪ ಒಂದುವೇ ಎಡ್ಡೆ ಆತ ಒಂಜಿ ಲೆಕ್ಕೊಡು ತೋರೆ ಬಂಡು ರಾತ್ರಿ ಕೆಲವರಿಗೆ ಎಲ್ಲಿ ವೇಷದಕ್ಲೆ ಮಾತ್ರ ರಾತ್ರಿ ಜಪ್ಪರೆ ತಿಕ್ಕುಜಿ ಅಕ್ಲಿಗೆ ಬೆರಿ ವೇಷ ಪುಂಡು ಬಿಲ್ಕುಲ್ ದಾಲ ಜಪ್ಪರೆ ದಿಕ್ಕು ಚೊಂಚೂರ್ಲ ಅಂಚಿನಕ್ಲೆಗೆ ಮಾತ ಎಡ್ಡೆನೆ ಒಂಜಿ ಲೆಕ್ಕಡ ಎಡ್ಡೆನೆ ತೂಪುನಕ್ಲೆಲ್ಲ ಎಡ್ಡೆನೆ ಬೇಗ ಬತ್ತ ಮಾತೆರಡ್ಲ ಗಾಡಿ ಉಂಡು ದುಮ್ಮು ಮಾತ ಗಾಡಿ ಮಾತ ಕಮ್ಮಿ ಇತ್ತು ರಾತ್ರಿ ಬಸ್ ವ್ಯವಸ್ಥೆ ಸಂಘ ಶುರು ರಾತ್ರಿ ಒಂಜಿ ಗಂಟೆ 2 ಗಂಟೆ ರಾತ್ರಿಗೆ ಮುಗಿಪ್ಪೇರು ಬತ್ತು ಜಪ್ಪೇರು ಕಲಾವಿದರಿಗೆಲ್ಲ ಪೋಪುನಕ್ಲೆ ಇಲ್ಲಡೆ ಪೋಪೇರು ಪೋಲಿ ಇದು ಬಿಡರದ ವ್ಯವಸ್ಥೆದ ಅಗತ್ಯ ಪೂಜಿ ಗಾಡಿ ಬತ್ತೊಂದು ಇಲ್ಲಡೆ ಪೋಪೇರು ಮನದಲ್ಲಿ ಬಯ್ಯ ಕನಗನೇ ಬರ್ಪೇರು ಆಟ ಕನಕ. ಕಿಶೋರಣ್ಣ ಮತ್ತೆ ಚೌಕಿಡು ದೇವರ್ನ ಎದುರು ಹಾಸ್ಯಗಾರನ ಪೆಟ್ಟಿಗೆ ದೀಪೇರು ನೆತ್ತೊಂಜಿ ಮಹತ್ವ ಒಂಜಿ ತೆರಿಪಾಲೆ ಚೌಕಿಂಚ ದೇವರನ ಚೌಕಿದ ಆಮೇಟಿ ವೇಷದಾಗ್ನ ಪೆಟ್ಟಿಗೆ ಅಂಡ ಸಾಧಾರಣ ಚೌಕಿ ಹಾಸ್ಯಗಾರನ ಪೆಟ್ಟಿಗೆ ದೇವರನ ಸಮ ಎದುರುಡುಪುಂಡು ಹಾಸ್ಯಗಾರನ ಪೆಟ್ಟಿಗೆ ಅವು ದುಂಬುದ ಕ್ರಮನೇ ಅಂಚೆನೆ ಅವು ದಾಯಿಗೆ ಅಂಚ ಹಾಸ್ಯಗಾರನ ಪೆಟ್ಟಿಗೆ ದೀವೋಡು ಅಂಚ ಪನ್ಪುನಿ ದಾಯಗಿಂದ ಮಂಡವು ಎಂಕ್ಲ ಸರಿಯಾದ ಗೊತ್ತಿಜ್ಜಿ ಅಂಡ್ ಮಾತ ಮೇಳಡ್ಲ ಆಶೆಗಾರನ ಪೆಟ್ಟಿಗೆ ದೇವೇರ್ನ ಸಮ ಎದುರುಡು ಅಂದು ಬಹುಶಃ ಆಶಾರೆ ಪೂರ ಪ್ರಸಂಗದ ಪೂರ ಮಾಹಿತಿಲಾಗಿ ಇತ್ನೇಡ್ದಾರ ಅಂಚ ದೀಪೆರದ ಅನ್ನ ಅಂಚೊಂಜಿ ಕ್ರಮ ಮಂತೊಂದು ಬೈದೇರು ಆ ಕ್ರಮ ಇತ್ತೆಲ್ಲ ಉಂಡು ಇತ್ತೆಲ್ಲ ಪೂರ ಮೇಳದ ಚೌಕಿಡ್ಲ ದೇವೇರ್ನ ಎದುರು ಆಶೆಗಾರನ ಪೆಟ್ಟಿಗೆ ಇವಾಗ ಬಾಕಿದ ಕಲಾವಿದರನ ಪೆಟ್ಟಿಗೆಲ್ಲ ಕ್ರಮ ಉಂಡು ಅನ್ನಂದು ದೇವರ ಮುಟ್ಟಗುಲುನೇ ಏರು ಬೊಕ್ಕಗುಲುನೇ ಏರು ಅಂಚಲ ಉಂಡು ಒಂಜಿನೇ ರಾಜವೇಷ ರಡ್ನೇ ರಾಜವೇಷ ಮೂಜಿನೇ ರಾಜವೇಷ ಅನ್ನುಂಡು ಒಂಜಿನೇ ಎದುರುವೇಷ ರಡ್ನೇ ಎದುರುವೇಷ ಮೂಜಿನೇ ಎದುರುವೇಷ ಅನ್ನುಂಡು ಒಂಜಿನೇ ಬಣ್ಣ ರಡ್ನೇ ಬಣ್ಣ ಮೂಜಿನೇ ಬಣ್ಣ ಅನ್ನುಂಡು ಅಂಚನೆ ಒಂಜಿನೇ ಸ್ತ್ರೀವೇಷ ರಡ್ನೇ ಸ್ತ್ರೀವೇಷ ಮೂಜಿನೇ ಸ್ತ್ರೀವೇಷ ಅನ್ನುಂಡು ಅಂಚನೆ ಕ್ರಮ ಪ್ರಕಾರ ಪೂರ ಉಂಡು ಪೋಷಕ ಪಾತ್ರಗಳೆಲ್ಲ ಕೈತ ಹಾಕ್ಲಕ್ಲ ಗ್ರೇಡ್ ಉಂಡು ಅಂಚ ಏರು ಒಂಜಿನೇ ರಾಜವೇಷ ಅನುಪುನ ಒಂಜಿನೇ ಬಣ್ಣದ ವೇಷ ಆಯನ ಪೆಟ್ಟಿಗೆ ಮಾತ್ರ ದೇವರ ಮುಟ್ಟ ಒಂಜಿ ನಂಬರ್ 2 ನಂಬರ್ 3 ನಂಬರ್ 4 ನಂಬರ್ ಇಂಚ ಅಕ್ಲಕ್ಲ ಯೋಗ್ಯತೆ ಕದಕ್ಕ ಅಕ್ಲಕ್ಲಿಗೆ ಒಂಜಿ ಗ್ರೇಡ್ ಉಂಡು. ಆ ಕ್ರಮ ಪ್ರಕಾರ ದೀವೊಂದು ಬತ್ತದು ಆಶೆಗಾರನ ಪೆಟ್ಟಿಗೆ ದೇವರನ ಸರಿ ಎದುರು ಇತ್ತೆ ಒಂಜಿ ಪಾತೆರುಂಡು ಗುರುವಿನ ಗುಲಾಮನಾಗ ಆಗದ ತನಕ ದೊರೆಯದನ್ನ ಮುಕುತಿ ಪೇರು ಪಣ ಈ ಒಂಜಿ ಪಾತೆರದ ಅರ್ಥ ಒಂಜಿ ತೆರಿಪಾಲೆ ಗುರುನು ಏರು ఆయన ಭಯಭಕ್ತಿ ಇಡು ತೂಪೇರ ಆಗ ಗುರುನ ಮರ್ಯಾದೆ ಕೊರ್ಪೇರ ಬಜ್ಜಿ ಯಕ್ಷಗಾನಂದತ್ತು ಆ ವಿದ್ಯೆ ಇಡ್ಲಂಚೇನೆ ಈ ಹಿರಿಯ ಕಲಾವಿದರ ನಕ್ಲುಪುರ ಒಂಜಿ ದುಂಬದ ಕಾಲಘಟ್ಟಡು ಒಂಜಿ ಗುರುಕುಲ್ನ ಒಂಜಿ ಅಕಲ್ನ ಒಂಜಿ ಮೈಕ್ ಉಂಟುಲ್ಲ ಪಾಡ್ನಂಚಿ ಅವೆಲ್ಲ ಅರ್ಧೊಂದು ಇತ್ತೇರು ಪನ್ಪುನಂದು ತೆರಿಯೊಂಡೆ ಅರ್ಧೊಂದು ಇತ್ತೇರು ಅರ್ಧ ಒಂದು ಎತ್ತೇರು ಮಾತೇರ್ಲ ಅಂದ್ ಪನ್ಪುಜೇರು ಅರ್ಧ ಒಂದು ಅನ್ನಂದು ಅಭಿಮಾನಡು ಅರ್ಧ ಜಿಲ್ಲ ಅರ್ಧ ಒಂದು ಇತ್ತೇರು ಅಂಚಿನಕ್ಲ ಒಪ್ಪೇರು
ರಂಗದ ಗುಂಟು ಅರ್ಧ ಒಂತೇರು ಮೇಳಡು ಎಂಕಲ್ಡ ರಂಗದ ಗುಂಟು ಇದೇ ಕಲಾವಿದ ರಂಗದ ಗುಂಟು ಅರ್ಧೋಡು ಅರ್ಧೋಡೆ ಇಜಿನ ದಾನ ನೆರ್ಪೇರ ಇಜ್ಜೆ ನೆರ್ಪೇರು ಅಂದ ದಂಡ ಆಕಲ್ ಎಂಕ್ಲೆಗೆ ಪಂಡದಲ್ಲ ಕೊರ್ಪೇರು ಎಂಕ್ಲೆಗೆ ಒಂಚೂರು ಐತೆ ಆಕಲ ಅನುಭವನು ಆಕಲ್ಡ ನಮ್ಮ ಕಲ್ಪನೆಗೆ ಆಕಲನ ಸೇವೆ ಮನ್ಪೊಡತ್ತ ಗುರುನ ಸೇವೆ ಮನ್ಪೊಡತ್ತ ಗುರು ಬಜಿ ಎಂಕ್ಲೆಗೆ ಇತ್ತೆ ನಾಟ್ಯ ಕಲ್ಪನಾಯನೇ ಗುರುಂದು ಪಂಡ್ರೆ ಆಪುಜಿ ಮೇಳಡ ತಿಕ್ಕಿನ ಕಲಾವಿದರ್ಲ ಹಿರಿಯ ಕಲಾವಿದರ್ಲ ಗುರುನಕ್ ಲೆಕ್ಕನೆ ದಯಂದು ಬಂಡ ಕಲ್ಪನ ಬೇತೆ ಪ್ರದರ್ಶನ ಬೇತೆ ಅಂತ ಕಲ್ಪನಿ ಒಂಜಿ ಶಾಲೆಡ್ ಕಲ್ತ ಲೆಕ್ಕ ಬೊಕ್ಕ ರಂಗಕ್ಕೆ ಪೋನಾಗ ಅಲ್ಪದೊಂಜಿ ಐಡಿಯಾನೇ ಬೇತೆ ಅಂತ ಅವಾಗ ಅಲ್ಪ ಏರು ಮೇಲಡಿ ಏರು ಹಿರಿಯ ಕಲಾವಿದ ಉಳ್ಳಿ ಅಲ್ಪ ಗುರು ನಮ್ಮೊಟ್ಟಿಗೆ ಬರ್ಪುಜಿ ಇತ್ತೆಂಡೆ ತಿಜಿಂಡಿಜಿ ಏರು ಉಳ್ಳೇರು ಅಂಚನ ಅಕಡನಿಕೆ ನೋಡಪ್ಪನು ಯಕ್ಷಗಾನಡು ಈರು ತೂಯಿನಂಚಿನ ಒಂಜಿ ಹಾಸ್ಯ ಕಲಾವಿದೆ ಅಂಚೆನೆ ಒಂಜಿ ಮೆಚ್ಚಿನ ಭಾಗವತರು ಏರು ಯಾನು ಆಟ ತಗೊಂಡು ಎಲ್ಲಿಡೆ ಇತ್ತೆ ಅಂಡ ಅಪ್ಪಗ ಬೇರೆ ಭಾಗವತೇರು ಬೇರೆ ಒಂಜಿ ಮಲ್ಲ ಹಾಸ್ಯ ಕಲಾವಿದೇರು ಮಂಡೆಂಕ್ ಅಪ್ಪಗ ಏರು ವಿಟ್ಲ ಜೋಶಿನಲ್ಲ ಅಂತೂತೆ ಅಂಡ ಇತ್ತೆ ಯಾನು ತೂಯಿನ ಮಟ್ಟಡು ಎಂಕ್ ನೆನಪೋರಿ ನಿತ್ತೆ ಮಿಜರಣ್ಣಪ್ಪೇರು ಅರ್ನ ಕೆಲವ ಹಾಸ್ಯ ತೂತೆ ಇತ್ತ ಭಾಗವತಿಗೆ ಪಂಡದು ಏರೇನು ಪನೊಲಿ ಇರೆಗ್ ಬಲಿಪ ನಾರಾಯಣ ಭಾಗವತೇರು ಪಂಡ ಐಡು ತುಂಬದಕ್ಲು ಉಳ್ಳೇರು ಅರ್ನ ಹಿರಿಯಕ್ಲು ಇತ್ತೇರಿಗೆ ಅಂಡ ಅಕ್ಲಿನ ಮತ್ತೆ ಯಾನು ತೂತಿಜಿ ಮಾತ್ರ ಯಾನು ಬಲಿಪೇರನ ಅಂಡ ತೂತೆ ಕಡತೊಕ್ಕ ಮಂಜುನಾಥ ಭಾಗವತೇರೇನು ಬಲಿಪೇರೇನು ಅಗರಿದರೆಲ್ಲ ತೂಯಿನ ನೆನಪಿಜ್ಜಿ ಇಂಕ್ ಒಕ್ಕ ತೆಂಕ ಬೈಲು ತಿರುಮಲೇಶ್ವರ ಶಾಸ್ತ್ರಗಳು ಭಾಗವತಿರ್ತೆ ಅರೇನು ತೂತೆ ಬೊಲ್ದಾದು ಅರೇನೊಂಜಿ ಪ್ರತ್ಯೇಕವಾದ ಅರಂತೆ ಬೊಲ್ದ ಅರ್ನ ತೂಯಿನ ನೆನಪುಂಡು ಅರ್ನ ಪದ್ಯ ವೇಷಲ ಮಂತದೆ ಬೊಕ್ಕ ಎಲ್ಲಿಯಪ್ಪ ನಾವು ತೀವ್ರ ತೂತೆ ಬೊಕ್ಕ ಅರ್ನ ಪದ್ಯ ವೇಷಲ ಮಂತದೆ ಈತ ಒಂಜಿ ರಂಗಡು ಹೊಸ ಕಲಾವಿದರು ಮಿಂಚೊಂದುಲ್ಲೇವು ಯಕ್ಷಗಾನಡು ಅಕ್ಲೆಗೆ ಒಂಜಿ ರಂಗಡು ಇರ್ನಾಲ್ ಪ್ರಕಾರ ಒಂಜಿ ದಾದ ಒಂಜಿ ಎಲ್ಲಿಯ ಮಟ್ಟದ ಕೆಬಿ ಪಾತ್ರ ಗೊರ್ಪಾರು ಮಿಂಚರೆ ಪಕ್ಕಡೆ ಮಿಂಚು ಜರಗ್ಲು ಅಕ್ಲು ಬಂಗವರ್ಪೇರು ಬಂಗವರುಡಂಡ ಯಕ್ಷಗಾನಡ ಅಂಚ ರಂಗಡು ಮಿಂಚರುಂಡ ಬಂಗವರುಡಂಡ ಒಂಜಿ ರಡ್ಡು ನಮ್ಮನೆಡು ಬಂಗವತ್ತನೇ ಒಂದು ಅರ್ಥಗಾರಿಕೆ ಅಡ್ಡೆ ಬೋಡು ಅರ್ಥಗಾರಿಕೆ ಅಡ್ಡೆ ಇತ್ತಿನಂಡ ಉಚ್ಚಾರ ಸರಿ ಬೋಡು ಉಚ್ಚಾರ ಸರಿ ಇತ್ತಿನ ಮಾತ್ರ ಅವಜಿ ಸ್ವರ ಶ್ರುತಿಗೆ ಸೇರೋಡು ಶ್ರುತಿ ಸೇರನ್ನ ಸ್ವರ ಇತ್ತಿನಿಂದ ಕೇನಿಯರಲ್ಲ ಇಂಪಾಪುಜಿ ಬೊಕ್ಕ ಪನ್ಪುನ ಶೈಲಿ ಬಣ್ಣ ಮೋನೆಗೆ ಪತ್ತೋಡು ವೇಷ ಪೊರ್ಲು ತೋಜೋಡು ಡ್ರೆಸ್ ಕಟ್ನ ಪೊರ್ಲು ತೋಜೋಡು ನಲಿಕೆ ಪೊರ್ಲು ತೋಜೋಡು ದೇನು ಮಾತ ಮನ್ಪೊಡಂಡ ಈಗ ಆಗ ಕೆಲವು ಸಂಗ್ರಹ ಮನ್ಪೊಡಂಡ ಕೆಲವು ಬೇಲುಂಡ ಆಗ ಅಂದು ಅಂಚಿನ ಕಲಾವಿದೆ ಮಿತ್ತು ಬರ್ಪೆ ಎಂದು ಏನಕ್ಕೆ ಪಾತ್ರ ಬೊಕ್ಕ ಅಂಚಿನ ಕಲಾವಿದಾಗ ಅಡ್ಡೆ ಸಂಪಾದನೆ ಎಲ್ಲ ಹಾಕೊಂಡು ಹಾಗೆ ದಿನವಲ್ಲ ಕಾರ್ಯಕ್ರಮ ಎಲ್ಲ ತಿಕ್ಕೊಂಡು ದಿನೊಟ್ಟು ಒಂಜಿ ರಡ್ಡು ಮುಂಜಿ ಕಾರ್ಯಕ್ರಮ ಪೂರ ತಿಕ್ಕೊಂಡು ಈರು ವಾಸ ಮಾಡು ಒಂಜಿ ನಮ್ಮ ಕರ್ಮಭೂಮಿ ಐನಂಚಿನ ದುಬೈಗೆ ಬರ್ತಾರೆ ಯಾನು ದುಬೈಗೆ ಬೈದೀನಿ 2002 ದುಬೈಗೆ ಬೈದೆ ಹೆಂಗೆ ವಿಸಾ ಕೊರ್ನಾರು ವಾಮಂಜೂರು ಚಿದಾನಂದ ಪೂಜಾರಿ ನೋಡು ಸೈಫ್ ಮೊಹಮ್ಮದ್ ಬಲ್ಕೇದಿ ಶಿಪ್ ಬಿಲ್ಡಿಂಗ್ ಒಂದು ಜದ್ದಾ ಬಿಡೊಂಜಿ ಶಿಪ್ ಒಂದು ಲಾಂಚ್ ಮನ್ಪನ ಕಂಪೆನಿ ಇತ್ತುಂಡು ಐಕೆ ಅನ್ನು ಬರ್ತೀನಿ ಕಾರ್ಪೆಂಟ್ರ್ ಸೆಕ್ಷನ್ ಬರ್ತೀನಿ ನಾನು ಅವು ಎಂಕ್ ಮೆರಡ್ದು ವಿಜಾ ತಿಕ್ಕಿನ ಮೇರನ ಪರಿಚಯ ಇಜ್ಜಂಡು ಎಂಕ್ ವಿಶ್ವನಾಥ ಪೂಜಾರ್ಲು ಒಂದು ಇತ್ತೇರು ತೊಕ್ಕೋಟುಡು ಒಂಜಿ ಅಂಬಿಕಾ ರೋಡ್ ಅರೆಗೆನ್ನ ಪರಿಚಯ ಇತ್ತುಂಡು ಅಂಚ ಅರಡ ಯಾನು ಕೇಂದಿತ್ತೆ ದುಬೈಗೆ ಒಂದು ಚಾನ್ಸ್ ಇತ್ತು ನಮ್ಮಂತ ಕೋರ್ಲೆ ಎಂದು ಅಂಚ ಆರು ಏನಂತ ತರ್ಪಾಯಿನಿ ಇಂಚಿಗೆ ತರ್ಪಾಯಿರು ವೀಸಾ ಕೊರ್ನಾರು ಚಿದಾನಂದ ಪೂಜಾರ್ಲು ವಾಮಂಜೂರ್ದ ಇರೇ ಬತ್ತೆಡ್ದಕ್ಕನೆ ಅವ್ರನ್ನ ಗುರ್ತಾಯಿನಿ ಎಂಕ್ ವಾಮಂಜೂರ್ದ ಇರೆಗ್ ದುಬೈಡ್ ಯಕ್ಷಗಾನದ ಮಿತ್ತು ಉಮೇದಿತ್ತಿನ ಏರು ಗುರುತಿಸಾಯರು ಯಾನು ಬನ್ನಗ ಯಾನು ಯಕ್ಷಗಾನದ ಇಂದ ಏರೆಲ್ಲ ಗೊತ್ತಿಜ್ಜಾನು ಯಾನು ಪಂತಲ್ನಚ್ಚಿ ಮುಲ್ಪ ಅಪ್ಪಗ ಇತ್ತದಲೆಗ ಬಾರಿ ಕಮ್ಮಿ ಪ್ರೋಗ್ರಾಮ್ ಇತ್ತೀನಿ ಒಂಜಿ ಸಂಗಮ ಕಲಾವಿದೇರು ಒಂಜಿ ಸಂಸ್ಥೆ ಇತ್ತು ಮುಲ್ಪ ಉಮೇಶ್ ನಂತೂರು ಆರೇ ಮಾತೆ ತಲ ಸಂಘಟಕ್ಕೆ ಆರೇ ಯಕ್ಷಗಾನ ನಾಟಕ ಇಂಚಿನ ಕಾರ್ಯಕ್ರಮ ಇತ್ತಿಂದ ಅರ್ನಡೆ ಪೋಡು ಆರೇ ಮಲ್ಲ ಸಂಘಟಕ್ಕೆ ಮುಲ್ಪಿತ್ತೇರು ಅಂದು ಅಪಗ ಅರ್ನೇಟು ಒಂಜಿ ದೇಯಿ ಮಾತ್ಮದ ಒಂಜಿ ಭಾಗ
ಶಾಂಭವಿ ವಿಲಾಸ ಬೊಕ ಮಹಿಷಮರ್ದಿನಿ ಅತ್ ಮಹಿಷಮರ್ದಿನಿ ಬಣ್ಣದ ಒಂಜಿ ಭಾಗ ಅಕ್ಲು ಒಂಜಿ ಕಾರ್ಯಕ್ರಮ ಗೊಬ್ಬರ ಇತ್ತೇರು ಒಂಜಿ ಎಲ್ಲಿ ಆಟ ಅವಾಗ ಎರಡು ಡ್ರೆಸ್ ಪೂರ ಇತ್ತು ಇಲ್ಲಡೆ ಇತ್ತು ಅರಡ ಸ್ವಂತ ಡ್ರೆಸ್ ಪೂರ ಇತ್ತು. ಆ ಟೈಮಡು ಕಲಾವಿದರ ನಾಡೋ ಇತ್ತೇರಿ ಯಾರನ್ನ ಉಲ್ಲೇರ ಅಂತ. ಅವಾಗ ಈ ನಮ್ಮ ವಾಸು ಭಟ್ರನ ಅಂಬಾ ಹೋಟೆಲ್ಡು ಒಂಜಿ ಉಪ್ಪಳ ಶೇಷಪಣ್ಣ ನಮಗೆ ಬೇಲೆಗಿತ್ತೇರು ಅರ್ನ ಕುದರ್ನೇ ಪರ್ಪಿತ್ತೆ ಉರುಡುಲ್ಲೇರಾರು 6 ಪಂಡರಿಗೆ ಎನ್ನ ಪಪ್ಪನ ಮೇಳಗೆ ಬರೋಂದಿತ್ತಿನ ಒಂಜಿ ಹುಡುಗಿ ಇಡೆ ಬೈದೆ ಮಾಡದು ಅವು ಓಲು ಉಲ್ಲೇನು ಗೊತ್ತಿಜ್ಜಿ ಮಾತ್ರ ಅಂದು ಇಂಚ ಏರು ನಾಡು ಪಡ್ತು ನನಗ ಕೈ ಇಂಚನೆ ಸುದ್ದಿ ಬೋದು ಬೊಕ್ಕ ಯಾನಂದು ಗೊತ್ತಾಂಡು ಅಂಚ ಯಾನಲ್ಲಿ ತಂದು ಪೋಯಿರಿಚಿ ದಾನಂದ ಎರಡಿಗೆ ಉಮೇಶ್ನಂತೂರ್ನ ಇಲ್ಲಡೆಗೆ ಪೋದು ಪರಿಚಯ ಅದು ಒಂಜಿ ಆಟಾಡು ಯಾನು ಶಂಕದುರ್ಗಿರು ಮಂತೆ ತಂಡೋಡು ಶಂಕದುರ್ಗಿರು ಮಂತೆ ಅಪ್ಪಗ ಎಂಕ್ ಮುಲ್ಪ ಅಪ್ಪಗ ಸಾಧಾರಣ ಏರ್ಲ ಆಟದಾಗ್ಲು ಸ್ವಂತ ಮೇಕಪ್ ಅಂತ ಸ್ವಂತ ಡ್ರೆಸ್ ಕಟ್ಟಂದು ಪೋಪುನಕ್ಲು ಏರ್ಲ ಇಜ್ಜಾಂಡು ಯಾನು ಪೂರ ಮಂತೊಂದು ಪೋಂದಿತ್ತೆ ಅಪ್ಪಗ ಅದು ಮುಖ ಮೇರೆ ಚಿದೇರೆ ಖುಷಿ ಆಂಡು ಅಂದಂದು ಅಂಚಾರೆ ಗೊಂಜಿ ಉಮೇದು ಬತ್ತುಂಡು ಅದಕ್ಕೆ ಒಂಜಿನ ಇಂಚನೆ ವೇಷ ಮನ್ಪುನ ಪೂರ ಒಂಜಿ ಉಮೇದು ಬತ್ತುಂಡು ಅಕ್ದಾಯ ಬಂಡ ಅಕ್ಲ ಶಾಲೆ ಕಾಲೇಜ್ ಪೂರ ಮಂತೊಂದಿತ್ತೇರಿಗೆ 2003 ಎಂಕ್ಲು ಯಕ್ಷಮಿತ್ರ ದುಬೈ ಮನ್ಪುರ ತಂಡ ಕಟ್ಟಿಯ ಐಕ್ ಪುದರ್ದಿದ್ದಿಜ್ಜಾಂಡು ಅಂತ ಒಂಜಿ ಟೀಮು ಮಂತದಿತ್ತೆ ಎಂಕ್ಲು ಮಂತದ ಐಕ್ ಕಾರಣನ ಐಕ್ ಉಮೇದೇ ಎಂಕಲ್ನ ಉಮೇಶನಂತೂರು ಐಕ್ ಪ್ರೇರಣೆನೇ ಉಮೇಶನಂತೂರು ಚಿದಾನಂದ ಪೂಜಾರ್ಲು ಇರನ ಒಂಜಿ ಯಕ್ಷಗಾನದ ಮಿತ್ತಿತ್ತಿನ ಉಮೇದನು ತೂದು 2003 ಸಾವಿಡು ತಂಡ ಕಟ್ಟಗಾವನ್ಪಿನ ನಿರ್ಧಾರಕ್ಕೆ ಜತ್ತೀರ ಅತೆ ಅಂದು ಪುದರ್ ಇಂಚದಿಯಾರು ಐಕ್ ಬೊಕ್ಕ ಯಕ್ಷಮಿತ್ರರು ದುಬಾಯಿಂದ ಪುದರ್ದಿಯ ಸುರೂತ ಎಂಕಲು ಒಂಜಿ ಆಟ ಒಬ್ಬಿನಿಂದ ಪಂಡ ಒಂಜಿ ಕಾರ್ಯಕ್ರಮ ಬರ್ನಿ ಪಂಡ ಜಬಲಾಲಿ ಕರ್ನಾಟಕ ಸಂಘ ಅನ್ನೊಂಜಿ ಸಂಘಟನೆ ಇತ್ತು ಅವಾಗ ಯೋಗಿ ಶುಳ್ಳಾಲ್ ಅಂದ್ ಪಂಡು ಒಂಜಿ ಜನ ಇತ್ತೇರು ಅಪ್ಪಾಗ ಅರ್ಣ ಸಹಕಾರಡು ಒಂಜಿ ಆಟ ಒಬ್ಬಿ ಅಭಿಮನ್ಯು ಕಾಳಗ ಅನ್ನೋಣ ಆ ಟೈಮಡು ಸುರುತ ಪ್ರಸಂಗ 2003 ಅಂದು ಅಪ್ಪಗ ಆಟದ ಗುಣಮಟ್ಟ ಎಂಕಲ್ ನಾತ ಎಡ್ಡೆಜ್ಜಾಂಡು ಕಲಾವಿದರಿಜ್ಜಾಂಡು ಅಂತ ಕಮ್ಮಿತ್ತೇರು ಆನ್ಲ ಗೊಬ್ಬಿಯ ಎಂಕಲ್ ಒಂಜಾಂಡು ಪ್ರದರ್ಶನ ಮಂತದ ಗುಣಮಟ್ಟದ ಪ್ರಶ್ನೆ ಬರ್ಬೋದು ದಾಯಪಂಡ ಐತ ಮಿತ್ತಿನ ಉಮೇದ್ ಐತ ಮಿತ್ತಿನ ಒಂಜಿ ಅಭಿಮಾನಗೂ ನಿಖಿಲ್ ಮುಲ್ಪ ಮಲ್ತಾರೆ ಈ ಕೊಂಚ ಮಲ್ಲ ಸೊಲ್ಮೆ ಸಂದಾವೆ ಐಗುಲ ಭಾಗವತೇರದ್ ಬತ್ತಿನಾರು ತೋನ್ಸೆ ಪುಷ್ಕಳ ಕುಮಾರ್ ಬಂಡದು ಆರು ನಿಜವಾದ ಭಾಗವತೇರತ್ತು ಆರು ಹವ್ಯಾಸಿ ಭಾಗವತೇರ್ಲಕ್ಕೆ ಇತ್ತೇರು ಆರು ಬತ್ತಿತ್ತೇರು ಬೊಕ್ಕ ಆ ಕಾರ್ಯಕ್ರಮಕ್ಕೆ ನವೀನ್ ಡಿ ಪಾಟೀಲ್ ಬತ್ತಿತ್ತೇರು ಆರೊಂಜಿ ಐಟ ಹಾಸ್ಯ ಪಾತ್ರ ಮಂತೇರು ರಂಗಭೂಮಿ ಕಲಾವಿದೆ ಬೊಕ್ಕ ಐಟು ವೇಷ ಮಂತ್ನಕ್ಲಿತ್ತೆ ಏರ್ಲ ಇಜ್ಜೇರು ದುಬೈಡ್ ಇಜ್ಜೇರು ಪೂರ ಊರಿಗೂ ಪೋತೇರು ಹೆಚ್ಚಿನ ಅಂಶ ಇತ್ತು ಏರ್ಲ ತಿಕ್ಕುಜೇರು ಯಾನು ಅಭಿಮನ್ಯು ಅಂತೆ ಇಂಚ ಮಾತ ಎಂಕ್ಲೆ ಒಂಜಿ ವೇಷ ಮಂತದು ಆ ಆಟ ಆತುಂಡು ಗುಣಮಟ್ಟ ಅಂತ ಕಳಪೆ ಆಂಡಲ್ಲ ಅವಾಗ ಡ್ರೆಸ್ ಮತ್ತು ಸರಿ ಇಜ್ಜಾಂಡು ಬೊಕ್ಕ ಯೋಗೀಶ್ ಉಳ್ಳಾಲು ಒಂಜಿ ಡ್ರೆಸ್ ತರ್ಪಾರ ಎಂಕ್ಲೆ ಸಹಕಾರ ಮಂತೇರು ಮಲ್ಲ ಸಹಕಾರ ಯೋಗೀಶ್ ಉಳ್ಳಾಲು ಆ ಟೈಮ್ ಆ ಡ್ರೆಸ್ ಕೊಂದರ್ಕ ನಾನು ಎಂಕ್ಲೆಗೆ ಒಂಜಿ ಡ್ರೆಸ್ ಉಪ್ಪಡು ಅವಾಗ ಯಾನು ಉರುಡುಪ್ಪುನಾಗ ಉಳಿಯ ಧನ್ವಂತರಿ ಸಂಘ ಆಟಗೆ ಪೋನಿತ್ತೆ ಅವಾಗ ಅಲ್ಪ ಒಂಜಿ ಸುಂದರ ಅಕ್ಲು ಡ್ರೆಸ್ ಮಾರುವೆ ಅಂತ ಪನೋಯ್ತೇರಿ ಎಲ್ಲ ಡ್ರೆಸ್ಸಿನ ಮೇಂಟೆನೆನ್ಸ್ ಐತೆ ಬೇಲೆ ಮನ್ಪುನ ಕ್ಲಿಯರ್ಲಿ ಇಜ್ಜರ ಇನ್ನು ತೂವನ್ನಕ್ಲು ನುಂಗವನ ಕ್ಲಿಯರ್ಲಿ ಇಜ್ಜರ ಎಂಕ್ಲಿ ಬುಡ್ಚಿ ಅಂಕ್ಲು ಮಾರುವ ಪನೊಂದಿತ್ತೇರು ಅಪ್ಪ ಹೆಂಗೆ ಕೊಂಚ ಮಂಡೆಗೆ ಕೊಂಡು ದೆತ್ತೊಂಡೆ ಎಂಚ ಅಂತ ಅಂಚ ಉಳಿಯ ಧನ್ವಂತರಿ ಸಂಘ ಅವು ನಮ್ಮ ಮಧೂರು ಅಂಚೆ ಹಾಕೊಂಡು ಅಲ್ಪದ ಡ್ರೆಸ್ಸನ್ನು ಯಾನು ಸುಂದರಗಟ್ಟಿ ಮನ್ಪುನ ಒಂಜಿ ಜಂಟ ಪಾತೆರಪಾದು ಒಂಜಿ ಅಪಗ ಎಂಕ್ಲು ಐಕ್ ಸುಮಾರು ಪರತ್ ಡ್ರೆಸ್ 40,000 ರೂಪಾಯಿ ಅಪಗ ಕೊರ್ತ ಆ ಡ್ರೆಸ್ ಕೊರ್ದು ಆ ಡ್ರೆಸ್ಸನ್ನು ಯೋಗೀಶ್ ಉಳ್ಳಾಲು ಇಡೀ ತರಪಾದೇರು ಆಕಾರ ಉಂಡು ಎಂಕ್ಲೆ ಯೋಗೀಶ್ ಉಳ್ಳಾಲು ಅಂದಪ್ಪ ನೆನಪಡಪುಂಡು ಇತ್ತೆ ನಮ್ಮ ಮುಲ್ಪ ಯಕ್ಷಗಾನ ಮಲ್ಪನಂಗ್ಲ ರಂಗಸ್ಥಳ ಪುರ ವಾರಿ ತಿಡು ನಿಕ್ಲು ಸಿದ್ಧತೆ ಮಲ್ತೊಂದಿತ್ತಾರು ಅಪಗ ಮತ್ತು ರಂಗಸ್ಥಳ ಪಾಡೊಂದಿಜ್ಜಾಂಡು ಆಟಗ ಮಾತ ಪಾಡೊಂದಿಜ್ಜಾಂಡು
ಎಂಗ್ಲಿತ್ತೆ ಈ ಪರಿಪೂರ್ಣ ಆಟ ಯಕ್ಷಮಿತ್ರರು ಗೊಬ್ಬರ ಶುರು ಹಿಡ್ದೊಕ್ಕ ರಂಗಸ್ಥಳ ಬಾಡ ಶುರು ಮಂತೀನಿ ಅದೇ ಅಂದೊಂದು ಒಕ್ಕ ಎಂಗ್ಲಿ ರಂಗಸ್ಥಳ ಬಾಡ್ಗಾನಾಂಡು ಐಕ್ಲ ಕಟಿಲ್ ಮೇಳದ ರಂಗಸ್ಥಳದ ಲೆಕ್ಕ ರಂಗಸ್ಥಳ ಮನ್ಪುಗ ಒಂದು ಮನಸ್ಸಾಂಡು ಅಂಚ ಐಟ ಒಲ್ಪಂಡ ಐಟ್ ಫೋಟೋ ದೆತ್ತದು ಐನು ಮಲ್ಲ ಮಂತು ತೂದು ಅಂಚ ಮತ್ತು ಆ ಸ್ಟೈಲ್ಡು ಮತ್ತು ಮಂತೀನಿ ಅಂದಾಜಿಗೆ ರಂಗಸ್ಥಳ ಪೂರ ಮಂತೀನಿ ಅಂದು ಮಂತು ರಂಗಸ್ಥಳ ಬಾಡ್ನಿ ಅವಲ್ಲ ಮೇಳ ಪಿದೈಡು ಊರ್ದು ಬತ್ತನ ಕಲಾವಿದ್ರೆ ಭಾರಿ ಖುಷಿ ಆತಂದು ಗೇರುಗಟ್ಟೆ ಗಂಗಾಯ ಶೆಟ್ರು ಬತ್ತಿತ್ತೇರು ಇಡೀಗೆ ಕಿಶೋರಣ್ಣ ಐತೆ ಇರು ಪಾತೇರ್ನಾಗ ಪಣ್ಣಾಗ ಬಂಡರು ಗಂಗಾಯ ಶೆಟ್ರು ಎಂದು ಬಂಡರು ಅಂದು ಆರು ಇಂಚಪ್ಪ ಒಂಜಿ ತೀರ್ಪೋಯಿರಂದು ತಿರಿಯೊಂಡೆ ಹೃದಯಗಾತ ಅದು ಅದೇ ಅರುಣಾಸುರೆ ಮಂತದ ಅನ್ನಾರು ಆ ವದೆತ ಪೊರ್ತಾನಗನೇ ಅರ್ತಿರ್ತು ರಂಗಸ್ಥಳ ಬೂರ್ನಿ ಆರೇನು ಯಕ್ಷಮಿತ್ರರು ದುಬಾಯಿಗೆ ತರಪಡಾದಿತ್ತ ಆರು ಎಂಕ್ಲನ ದೇವಿ ಮಹಾತ್ಮ ಆಟಾಡು ಮಹಿಷಾಸುರನ ಪಾತ್ರ ಸಿದ್ದೇರೆಗಾರನ ಮಹಿಷಾಸುರನ ಪಾತ್ರ ಟಿ ವಿಡು ಪೂರ ತೂದು ಗಂಗಾಯ ಶೆಟ್ರಿನ ತರ್ಪೋಡು ಗಂಗಾಯ ಶೆಟ್ರಿನ ತರ್ಪೋಡು ಪವನು ಇತ್ತೇರು ಅಂಚೆನೆ ಯಾರು ತರ್ಪ ಇರಲ್ಲ ತರ್ಪನ ಗಂಗಾಯ ಶೆಟ್ರು ಪವನು ಇತ್ತೇರು ಹೆಂಗೆ ಸಬೇಟೆ ಮಹಿಷಾಸುರ ಯಾನು ಬಂದಾಗ ಹೆಂಗೆ ರಂಗಸ್ಥಳ ಪೊಗ್ಗನೆ ಕಟಿನ ಮೇಳದ ರಂಗಸ್ಥಳಗೆ ಪೊಗ್ಗಿಲೆಕ್ಕ ಅವಂದಿತ್ತು ಅಂದು ಅಂದಂದು ಅಂಚಿನ ಒಂಜಿ ಮಲ್ಲ ಕಲಾವಿದರು ಇತ್ತೆ ತೂರ ಬಣ್ಣ ಸುಮಾರು ಜನ ಒಂಜಿ ರಂಗಸ್ಥಳೋಡೆ ಹೆಚ್ಚಾದ ಪ್ರಾಣತ್ಯಾಗ ಮಲ್ತೊಂದುರ್ಲೇರು ಅನ್ನೊಂದು ಕಿಶೋರಣ್ಣ ಇತ್ತೆ ನಮ್ಮ ಯಕ್ಷಮಿತ್ರ ದುಬೈ ಸಂಸ್ಥೆಡು ಮಸ್ತ್ ಜೋಕ್ಲು ಏತು ಜೋಕ್ಲು ಒಟ್ಟು ಅಭ್ಯಾಸ ಮಲ್ತೊಂದುರ್ಲೇರು ಇಲ್ಲೇರು ಜೋಕ್ಲು ಮಾತ್ರ ಮಲ್ಲಕ್ಲು ಉಳ್ಳೇರು ಅಂದು ಪೊಂಜನಕ್ಲು ಉಳ್ಳೇರು ಅಂಜನಕ್ಲು ಉಳ್ಳೇರು ಜೋಕ್ಲು ಉಳ್ಳೇರು ಇತ್ತೆ ಜೋಕ್ಲೆಗಂದ ಪಂಡ ಇತ್ತ ಒಂಜಿ ಇಂಗ್ಲೀಷ್ ಕಾಲಘಟ್ಟೋಡಿಲ್ಲ ವಾ ರೀತಿಡೀರು ಕನ್ನಡ ಅಭ್ಯಾಸ ಕಲ್ಪವರಾಗಲಿ ಪಂಡ ನಮ್ಮ ಪ್ರಸಂಗ ನಡಪಿನಿ ಯಕ್ಷಗಾನ ಕನ್ನಡೋಡೆ ಅಂದು ಪ್ರಸಂಗ ನಡಪುನಿ ಕನ್ನಡೋಡೆ ಆಂಡ್ಲೆಂಕ್ಲು ಇತ್ತೆ ಮುಲ್ಪ ನಾಟ್ಯಾಭ್ಯಾಸ ಮನ್ಪುನಿ ಪಾತಿಯರೇನು ತುಳುಟೆ ದಾಯಂದು ಪಂಡ ಮುಲ್ಪ ಅಭ್ಯಾಸ ಅದು ಹೋತು ನಿಜವಾದ ಕ್ರಮ ತಪ್ಪು ಎಂಕ್ಲ ಊರುಡಾಂಡ ಕನ್ನಡಡೆ ಪಾತಿಯರು ದಯ ಪಂಡ ಕನ್ನಡ ಪಾತಿಯರು ಪಂಡ ಕನ್ನಡದ ಜೋಕುಲಕ್ಲೆಗೆ ಕನ್ನಡ ಗೊತ್ತಿತ್ತು ಮುಲ್ಪ ಜೋಕುಲೆ ಕನ್ನಡ ಪಾತಿಯರ್ನ ಅರ್ಥ ಹಾಪಿಚಿ ಅಂಚೆ ಎಂಗ್ಲಿಗೆ ತುಳುಟು ಪಾತಿಯರ್ನ ನೀ ಅನಿವಾರ್ಯ ಹಾಪುಂಡು ಅಂಚೆ ತುಳುಟು ಪಾತಿಯರ್ದ ಅಭ್ಯಾಸ ಆತನ ಎಂಗ್ಲಿಗೆ ಜೋಕ್ ಪ್ರಸಂಗದ ಅಲ್ಪ ವಾ ರೀತಿ ನಿಕ್ಲಾಗ್ಲಿಗೆ ಪ್ರಸಂಗದ ಅಲ್ಪಡು ಎಂಗ್ಲು ಕನ್ನಡ ಬರೆದು ಕೊರ್ನೇನು ಅಪ್ಪೆಂಬಡ ಕೊರಪ ಐನಕ್ಲಿಗೆ ಬಾಯ್ಪಾಠ ಮನ್ಪವೇರಕ್ಲು ಐನು ಬೊಕ್ಕ ಎಂಗ್ಲು ಐತ ಉಚ್ಚಾರದ ದಲ ತಪ್ಪಿತ್ತು ಐನು ಮುಲ್ಪ ಎಂಗ್ಲು ತಿದ್ದರೆ ಪ್ರಯತ್ನ ಅನುಪ ಪ್ರಾಕ್ಟೀಸ್ದವಳು ಅಂದು ಆಪುಣು ತಾವು ಇಂಗ್ಲೀಷ್ ಕಲ್ತನ ಜೋಕ್ಲೆ ಕನ್ನಡದ ಕೆಲವು ಉಚ್ಚಾರ ಬರ್ಪುಜಿ ಐನ ತಿದ್ದರೆ ಪ್ರಾಕ್ಟೀಸ್ ಅನುಪ ಬೊಕ್ಕ ಅಪ್ಪೆಮ್ಮ ಗೊತ್ತುಂಡು ಅಕ್ಕಳ ಅನುಪ ಇಲ್ಲಡ್ತಿದ್ದ ಅಲ್ಲೇನು ಅಂಚ ಮಂತದೇ ಎಂಕ್ಲೆ ಅಕ್ಲಿಗೆ ಅರ್ಥ ಕಲ್ಪ ಅವನು ಕಿಶೋರಣ್ಣ ಇತ್ತ ಇರ್ನ ಒಂಜಿ ಶಿಷ್ಯ ವರ್ಗದಕ್ಲೆ ಬೋಡಾದು ಈ 2 ಸಾಲು ಭಾಗವತಿಗೆ ಪನ್ಲೆ ಭಾಗವತಿಗೆ ಎಂಕ್ ಗೊತ್ತಿಜ್ಜಿ ನಾನು ಭಾಗವತಿಗೆ ಪನ್ಪನೆ ಆಯ್ತು ಭಾಗವತಿಗೆ ವಿಷಯ ಎಂಕ್ ಗೊತ್ತಿಜ್ಜಿ ಬೊಕ್ಕ ರಾಗಜ್ಞಾನಲೆಜ್ಜಿ ಸ್ವರಲೆಜ್ಜಿ ಅಂಡ ಪ್ರಾಕ್ಟೀಸ್ಗೆ ಪೂರ ಯಾನೆ ಭಾಗವತಿಗೆ ಪನ್ಪೆ ಎಂಕ್ ಅನಿವಾರ್ಯ ಅನ್ನೊಂದು ಪನ್ಲೆ ಮಧುಪುರ ಸ್ಥಿರವಾಸ ಗಣೇಶ ಸದಮಲ ರವಿವಾಸ ಮಧುಪುರ ಸ್ಥಿರವಾಸ ಗಣೇಶ ಸದಮಲ ರವಿಭಾಸ ಇದುವನದಿದೆ ಕೋದದಿ ಶಪಿಸಿದ ಲಂಬೋದರ ಭಕ್ತ ಕುಟುಂಬ ಪೋಷಿತ ಮಧುಪುರ ಸ್ಥಿರವಾಸ ಗಣೇಶ ಸದಮಲ ರವಿಭಾಸ ಕಿಶೋರಣ್ಣ ಇರ್ನ ಶಿಷ್ಯ ವರ್ಗದಕ್ಲು ಇರ್ನ ಬಗ್ಗೆ ಒಂಜಿ 2 ಪೊರ್ಲ ಪಾತಿರ್ದೇರು ಬಲೆ ತು ಒಂದು ಬರ್ಕ ಹಾಯ್ ಮಾತೆರೆಗಳು ನಮಸ್ಕಾರ ಯಾನು ವಿಚಿತ್ರ ಇಪ್ಪಂದು ಯಕ್ಷಮಿತ್ರರು ದುಬೈ ಈ ಸಂಸ್ಥೆದ ನಾಟ್ಯ ಗುರು ಐನಂಚಿನ ಕಿಶೋರ್ ಗಟ್ಟಿ ಮೇರ್ನ ಬಗ್ಗೆ ಪನ್ಪುನು ಪಂದಾಂಡ ಮಸ್ತ್ ಉಂಡು ಮೇರೆ ಮಸ್ತ್ ಸಿಂಪಲ್ ಆದಿಪ್ಪುನಾರು ಅಂಚನೆ ಯಾನು 3 ವರ್ಷದ ಯಕ್ಷಗಾನ ನಾಟ್ಯ ಅವಾರ್ಡ್ ಸಂಭಾಷಣೆ ಅವಾರ್ಡ್ ಅವೇಲೇಕ ಭಾಗವತಿಗೆ ಮೇರ್ನ ಕಲ್ತೊಂದು ಬರಂದುಲ್ಲೆ ವಾರದ ಒಂಜಿ ರಜೆಟ್ ತನ್ನ ಪರ್ಸನಲ್ ಕೆಲಸ ಸೈಡ್ ದೀದು ಆರ್ ಕಲ್ತನ ವಿದ್ಯೆನ ಬಾಕಿದ ವಿದ್ಯಾರ್ಥಿಗಳಿಗೆ ಕೊರ್ಪಿನ ಮೂಲಕ ಆರ್ನ ಕೆಲಸ ಮಲ್ತೊಂದುಲ್ಲೇರು ಇಂಚಿನೊಂಜಿ ಗುರು ತಿಕ್ಕದೇರು ಪಂದೆ ಮಸ್ತ್ ಹೆಮ್ಮೆ ಉಂಡು ಸೊಲ್ಮೆರು
ಎನ್ನ ಪುದರ್ ಸಂಚನ ಎನ್ನ ಪುದರ್ ಲಕ್ಷ್ಯ ಯಾರ್ ಬೊಕ್ಕ ಎನ್ನ ಮೆಟ್ಟಿ 2 ವರ್ಷದಿಂಚ ಕಿಶೋರ್ ಸರ್ ಅಲ್ಪ ಯಕ್ಷಗಾನ ಕಲ್ತೊಂದಿಲ್ಲ ಎನ್ನ ಪುದರ್ ಜ್ಯೋತಿಂದು ಏನ್ ಕಾರಣ 1 ವರ್ಷ ಮುಂಚೆ ಯಕ್ಷಗಾನ ಕಲ್ತೊಂದಿಲ್ಲ ಫಸ್ಟ್ ಏನ್ ಮಕ್ಳೇನ್ ಬುಡ್ರೆಂದು ಅಡೆ ಪೋಂದಿತ್ತೆ ಅಡ್ ಬೊಕ್ಕ ಇಂಕ ಕಿಶೋರ್ ಸರ್ ಕಲ್ಪವನ್ನ ರೀತಿ ತೂದು ಎಂಕ್ಲ ಜಾಯಿನ್ ಆಕಂದ ಅಂಡು ಕಿಶೋರ್ ಸರ್ನ ಬಗ್ಗೆ ಪನೋಡುಂದ ಮಸ್ತ್ ಉಂಡು ಫಸ್ಟ್ ಆಫ್ ಆಲ್ ಆರ್ ಮಸ್ತ್ ಕೂಲ್ ಪರ್ಸನ್ ಯಕ್ಷಮಿತ್ರದ ಒವ್ವೇ ಒಂಜಿ ಫಂಕ್ಷನ್ ಆವಡು ಅಲ್ಪ ಮೇನ್ ಗುರು ಆದಿತ್ತಂಡಲ್ಲ ಒಂಜಿ ಬರೀಟ್ ಕುಲೊಂದು ಯಕ್ಷಾಭಿಮಾನಿ ಆದ್ ಜೋಕ್ಲಿಗೆ ಸಪೋರ್ಟ್ ಮಲ್ಪುನಾರು ನಮ್ಮ ಕಿಶೋರನ್ನೇ ಫ್ಯಾಮಿಲಿದ ಒತ್ತಡ ಅತ್ತಂಡರ್ನ ಕೆಲಸದ ಒತ್ತಡ ನಟ್ಟು ತಿಕ್ಕಿನ ವಾರದ ಒಂಜಿ ರಜೆಟ್ ಮೂಲು ಬೆನರಂದು ಬೈದಿನ ಜಾತ ಜವನರೇನು ಒಟ್ಟು ಪಾಡೊಂದು ಒವ್ವೇ ಒಂಜಿ ನಿರೀಕ್ಷೆ ಇಜ್ಜಂಡೆ ಯಕ್ಷಗಾನ ವಿದ್ಯೆಯನ್ನು ಕಲ್ಪವನ ನಮ್ಮ ಕಿಶೋರ್ ಸರ್ಗ್ ಗುಡಲ್ ದಿಂಜಿನ ಸೋಲ್ ಮೇಲೆ ಆಲ್ ದ ಬೆಸ್ಟ್ ಕಿಶೋರ್ ಸರ್ ಆಲ್ ದ ಬೆಸ್ಟ್ ಕಿಶೋರ್ ಸರ್ ಕಿಶೋರಣ್ಣ ಈತ ಈರ್ನ ಒಂಜಿ ಶಿಷ್ಯ ವರ್ಗದ ಬಾರಿ ಪೊರ್ಲದ ಪಾತಿರಿ ಅಕ್ಲಿಗೆ ಇರ್ದಾದ ಮನ್ಪರು ಅಕ್ಲಿಗೆ ಧನ್ಯವಾದಗಳು ಎನ್ನಂಚಿನ ಎಲ್ಲಿಯ ಗುರುನು ಪುಗರ್ನೇಕ್ ಅದೇ ಅಂದೆ ವಿಜಿತ್ರೈ ಒಂಜಿ 2-3 ವರ್ಷ ಅಣ್ಣು ತೋಜೋಡು ಬರ್ಪುನಿ ಆರು ಊರುಡು ಪುತ್ತಿಗೆದಾರು ಬೊಕ್ಕ ಸಬ್ಬಣಗೋಡಿ ರಾಂಭಟ್ರನ ಶಿಷ್ಯಂದು ಪನ್ಪೇರಾರು ಆರು ಉಳ್ಳೇರು ಎಂಕ್ಲೊಟ್ಟಿಗೆ ವೇಷ ಮಂತೊಂದುಲ್ಲೇರು ಅಂಡ್ ಈ ಸರ್ತಿ ಯಾರು ಮಾತ್ರ ಇಜ್ಜೇರು ಬಹುಶಃ ದಾನ ಬೇಲೆದ ಪ್ರಾಬ್ಲಮ್ ಆದ ಆರು ಇಜ್ಜೇರು ಈ ಸರ್ತಿ ಒಂಜಿ ಕಾರ್ಯಕ್ರಮ ಬೇಲೆ ಇತ್ತಂಡ ಉಳ್ಳೇರು ಮೂಲೆ. ಕಿಶೋರಣ್ಣ ಇರ್ನ ಒಂಜಿ ಕುಟುಂಬದ ಸಹಕಾರ ವಾರೀತಿ ಉಂಡು ಯಕ್ಷಗಾನ ರಂಗಪಯನಾಗ ಯಾನು ಯಕ್ಷಗಾನ ಪೋಪುನ ಅಮ್ಮಗ ಮನಸ್ಸಿಜ್ಜಾಂಡು ಬೊಕ್ಕ ಎಂಕ್ಲ ನೆರೆ ಕರೆಕ್ಟ್ ಕೆಲವರು ಬಂದಿರು ಪಾಡಿ ಪೋಪುಂಡ ಪೋಡೆ ಬಂಡ ಅಲ್ಪೇರ್ಲ ಯಕ್ಷಗಾನ ಕಲಾವಿದರು ಇಜ್ಜಾಂಡು ಅಂಚ ಅಕ್ಲೊಂಜಿ ಸಹಕಾರಡು ಯಾನು ಸುರುಟೆ ಪಂತೇವೆ ಎಂಚ ಪೋಯ್ನಿಂದು ಅಂಚ ಯಾನು ಕೇಂದ್ರ ಕಲ್ಪೆರೆ ಪೋಯ್ನಿ ಧರ್ಮಸ್ಥಳ ಕೇಂದ್ರ ಕಲ್ಪೆರೆ ಪೋಯ್ನಿ ಹೋದು ಬೊಕ್ಕ ಆಟಕ್ಕೆ ಪೋಪುನಲ್ಲ ಇಷ್ಟ ಇಜ್ಜಾಂಡು ಬೊಕ್ಕ ಎನ್ನ ಆಟಕ್ಕೆ ಯಾನು ಆಟಕ್ಕೆ ಪೋಯ್ನಿ ಅಂದು ಎನ್ನ ರಾಮ ಬಪ್ಪಣ ಮೇಲೆ ಅರ್ಧಡ್ ಲೆತ್ನು ಒಯ್ದುಂಡು ಲೆತ್ನ ತಿಲ್ಲಾಡಿತ್ತೆ ಎನ್ನ ಪಿರ ಅಡ್ಡಿಯಾರ ಶಂಕರಾಳು ವೇರು ಐತೆ ದನಿ ಮಾಯ್ಪಾಡಿ ಕುಂಜಿರಾಮಮಣಿಯಾಣಿ ಪಂಡಿತ್ತೇರು ಬಣ್ಣದಾರು ಅರೆನಿ ಎನ್ನ ಇಲ್ಲಡೆ ಕಡಪುಡ್ನಿ ಆರೆನ್ನ ನಾಡೊಂದು ಬರ್ತದೆ ಪಿರ ಮೇಳಗೋನೊಯ್ನಿ ಏನಂದು ಅಂದು ಐಡ್ದೊಕ್ಕೆ ಏನೊಂಜಿ ವರ್ಷ ಮೇಳ ಪೂರ್ತಿ ಮಂತ್ ಏನು ಬುಡ್ನಿ ಯಕ್ಷಗಾನ ಬುಡ್ನಿ ಪಂಡ ಪ್ರಾಬ್ಲಮ್ ಎಂಕ ನಿದ್ರೆದ ಪ್ರಾಬ್ಲಮ್. ಕಿಶೋರಣ್ಣ ಎರಡೊಂಜಿ ಕಡೆಕಾದು ಒಂಜಿ ಕೇನೊಂದುಲ್ಲೆ ಈ ವರ್ಷ ನಿಕ್ಲು 21ನೇ ವರ್ಷದ ಯಕ್ಷ ಸಂಭ್ರಮ ಮಲ್ತೊಂದುಲ್ಲರು ಅಂದು ವಾರೀತಿಡು ಇರ್ನ ಒಂಜಿ ಶಿಷ್ಯರ ನಕಲ್ನ ಒಂಜಿ ತಯಾರು ನಡು ಆವೊಂದುಂಡು ಎಂಕ್ಲು ಮೇಳಡೆಂಚ ಆಟ ಗೊಬ್ಬೇರು ಅಂಚೆನೇ ಪೋಪುನಿ ಸಾಧಾರಣ ಬಪ್ಪನ ಕ್ಷೇತ್ರ ಊರುಡು ಎಂಚ ಗೊಬ್ಬೊಂದುಲ್ಲೇರು ಅಂಚೆನೆ ಪೋಪುನಿ ಹೆಚ್ಚಿನ ಎಂಕ್ಲು ಸೇರಾವುಜ ಐಟು ಹೆಚ್ಚಿನ ಸರ್ಕಸ್ ಗೊಬ್ಬುಜ ಎಂಕ್ಲು ಐಟು ಎಂಚೋಂಡು ಅಂಚೆನೇ ಗೊಬ್ಬವನಿ ಅಂಚೆ ಮೂಲತ ಎಂಚೋಂಡು ಅಂಚೆನೇ ಗೊಬ್ಬವನಿ ಒಂತೆ ಸಮಯದ ಮಿತಿ ಕಮ್ಮಿತ್ ನಡೆದಾರ ಒಂಚೂರು ಎಲ್ಲೇ ಮಂತದ್ದು ಐನು ಗೊಬ್ಬೊಂದುಲ್ಲ ಐಕ್ ಬೋಡಲೆಕ್ಕ ಎಂಕ್ಲು ತಯಾರು ಮಂತೊಂದುಲ್ಲ ಬೊಕ್ಕ ಮೇಯ್ನ್ ವೇಷ ಮನ್ಪುನಂಚಿನ ಕೆಪಾಸಿಟಿ ಎಂಕ್ಲಿಗೆ ಇಜ್ಜನ್ನು ಹಿಡ್ದಾರ ಕ್ವಾಲಿಟಿ ಎಡ್ಡೆ ಬೊಡ್ಚಿ ಆಟದ ಐಕ್ ಪಡೋದು ಕೆಲ ಕಲಾವಿದರೇನು ಎಂಕ್ಲು ಊರುಡ್ದು ತರ್ಪಡ ಒಂದುಲ್ಲ ಕೆಲ ವೇಷಗೂ ಬಾಕಿದ ಇಲ್ಲಿ ವೇಷನ ಪೂರ ಎಂಕ್ಲೆ ಕಲ್ತಿದ್ವಿ ಎಂಕ್ಲೆ ವಿದ್ಯಾರ್ಥಿನಕ್ಲೇ ಮಲ್ತೊಂದುಲ್ಲೇರು ಈತ ಊರುಡ್ದು ಕಲಾವಿದರು ಏರು ಪುರ ಬರೊಂದುಲ್ಲೇರು ಕಲಾವಿದರು ಏರಿಂದ ಪಣ್ಣುಂಡ ಮಹೇಶ್ ಕುಮಾರ್ ಸಾಣೂರು ಒಂದು ಸ್ತ್ರೀ ವೇಷದಾರು ಯುವ ಪ್ರತಿಭೆ ಯಕ್ಷಗಾನದ ಆರು ಒಂಜಿ ದೇವಿ ಮನ್ಪೇರುಲ್ಲೆ ರೈಟ್ ದುರ್ಗಾ ಪರಮೇಶ್ವರಿ ದೇವಿ ಬೊಕ್ಕ ಮಧೂರು ರಾಧಾಕೃಷ್ಣ ಅವಡ್ರು ಉಲ್ಲೇರು ಕರ್ಣ ವರ್ಷಲ ಬೈದೇರು ಈ ವರ್ಷಲಾರು ಬರೊಂದುಲ್ಲೇರು ಬೊಕ್ಕ ಶಿವರಾಜ್ ಬಜಕೂಡ್ಲು ಆರು ವೇಷಲ ಮನ್ಪೇರು ಬೊಕ್ಕ ಎಂಗ್ಲಿಗೆ ಮೇಕಪ್ ಡ್ರೆಸ್ಸಿಂಗ್ಲ ಸಹಕಾರ ಮನ್ಪೇರೆ ದಾಯಂದು ಬಣ್ಣ ಎಂಗ್ಲಿಗೆ ಜಿಂಜ ವೇಷ ಆಯರುಂಡು ಎಂಗ್ಲಿಗೆ ಕಟ್ಟದ ಪರಿಸು ಜೈನ್ ಬೊಕ್ಕ ಚೌಕಿದ ಬೇಲೆಗಿಂದೆ ಪ್ರಸಾದನ ಐಕ್ ಜಯಂತ್ ಪಾವಿವಳಿಕೆಯನ್ನು ಬರೊಂದುಲ್ಲೇರು ದೇವಕಾನದ ಸಟ್ಟಿಡ್ ಬೆನ್ಪುನಾರು ಆರು ಬರೊಂದುಲ್ಲೇರು ಭಾಗವತೇರಾದು ಗಣೇಶ್ ಭಟ್ ಹೊಸ ಮೂಲೆ ಭಾಗವತೇರು ಯಾನರ್ನ ಭಾಗವತಿಗೆ ಊರುಳ್ಳೆ ವೇಷ ಮಂತದೆ ಅರೆಗೆ ಮಾತ್ರ ಎನ್ನ ಪರಿಚಯ ಒಪ್ಪಂದು ಅಂಡ ಯಾನ್ ಮಂತ್ ಸುಮಾರು ವೇಷ ಮಂತಿದ್ದಾರೆ ಹವ್ಯಾಸಿ ಕಲಾವಿದರಿಗೆ ಪಂಡಿನ ಭಾಗವತೇರಾರು ಸರಿ ಹೊಂದುದು ಪೋಪೇರಾರು ಎಂಚ ಬೋಡಂಚ ಇದು ಚೆಂಡ ಮದ್ದೆಲಡಿಯರು ಐಕ್ ಚೆಂಡ ಮದ್ಲೆಗ್ ತೆಂಕುತಿಟ್ಟು ದೋಜಿ ಪ್ರಸಿದ್ಧ ಚೆಂಡೆದಾರು ದೇಲಂತ ಮಜಲು ಸುಬ್ರಹ್ಮಣ್ಯ ಭಟ್ರಂದು ಆರು ಬಾರೊಂದುಲ್ಲೇರು
ಆರು ದುಂಬುಲ ಬೈದೇರು ಮಾತ್ರ ವರ್ಷವೂ ಪ್ರಸಂಗವೂ ಆ ಪ್ರಸಂಗ ಬೈದಿನಿ ಗೊತ್ತಿಜ್ಜಿ ಎಂಗ್ಲು ತರ್ಪಡಾದ ಯಕ್ಷಮಿತ್ರರು ದುಬೈ ತರ್ಪಡಾದನು ಆರು ಬರೊಂದುಲ್ಲೇರು ಬೊಕ ಲೋಕೇಶ್ ಕಟೀಲಿಂದ ಬರೊಂದುಲ್ಲೇರು ಆರು ಪೊಸತ್ತ ಅದು ಬರೊಂದುಲ್ಲೇರು ಈ ಸರ್ತಿ ಆರು ಕಟೀಲ್ ಮೇಳದಾರಿಗೆ ಆರು ಬರೊಂದುಲ್ಲೇರು ಅದೇ ಬಾರಿ ಪೊರ್ಲುಡು ತಯಾರಿಲ್ಲ ಭಾರಿ ಪೊರ್ಲು ತಯಾರಿ ಅವನುಂಡು ಕಲಾ ಪೋಷಕರು ಬೊಕ ಎಂಗ್ಲಿಗೆ ಪ್ರಾಕ್ಟೀಸ್ ಮನ್ಪೆರೆ ಜಾಗ ವ್ಯವಸ್ಥೆ ಮಂತು ಕೊರ್ಪುನಕ್ಲು ಮಲ್ಲ ಭಾರಿ ಮಲ್ಲ ಮಲ್ಲ ಜನಕ್ಲು ಪೂರ ಐತೆ ಎರಡು ಉಲ್ಲೇರು ಈಜಿಂದ ಸಾಧ್ಯ ಇಜ್ಜಿ ಒರಿಯಡ್ದು ಮಾತು ಆಪುನ ಬೆಲೆ ಎತ್ತವು ಐತೆ ರಿಜೆಂಟ್ ಪ್ಯಾಲೇಸ್ ಇಡು ಎಂಕ್ಲು ಪ್ರಾಕ್ಟೀಸ್ ಮಂತೊಂದುಲ್ಲ ಆ ಹೋಟೆಲ್ನ ಪಾತಿರ್ದು ಕೊರ್ನಾರು ಸದನ್ ದಾಸ್ ಬೊಕ್ಕ ಪದ್ಮರಾಜ ಹೆಕ್ಕಾರು ಪಂಡದು ಮುಕ್ಕಲ್ನ ಮುತ್ತಲ್ಲಿ ಕೇட்டு ನಿಕ್ಲೆ ಒಂಜಿ ಅಕ್ಲು ಪಾತಿರ್ದು ಅಭ್ಯಾಸ ಮನ್ಪೆರೆ ಅವು ಎಂಕ್ಲೆ ಮಲ್ಲ ಲಾಭನೇ ಎಂಕ್ಲೆ ಬಾಡಿಗೆ ಹೊರದು ಪ್ರಾಕ್ಟೀಸ್ ಅನ್ಪುಂಡ ಕೆಲವು ಸಾವಿರ ದಿರಾಮ್ಸ್ ಒಂಜೆರಡು ವರ್ಷ ಕಾಪುಂಡು ಎಂಕ್ಲಿಗೆ ಅಂತ ಅಂಚನೆ ಎಂಕ್ಲ ಸ್ಪಾನ್ಸರ್ ನಕ್ಲ ಎಂಕ್ಲ ಬೆರಿ ಸೈಡ್ ಮಾತಿಯರುಲ್ಲೇರು ದುಂಬುಡು ದಿಂಚಲ 21 ವರ್ಷ ದಿಂಚಲ ಕಿಶೋರಣ್ಣ ಇತ್ತೆ ಎಲ್ಲಂಜಿ ನಿಕಲ ಬಪ್ಪನಾಡು ಕ್ಷೇತ್ರ ಮಾತ್ಮೆ ಯಕ್ಷಗಾನ ಮಲ್ತೊಂದುಲ್ಲಾರು ಒಂದು ವಾ ತಾರೀಕು ಒಂದೇ ವರ್ಷ ಸೆಪ್ಟೆಂಬರ್ 15 ಸ್ಥಳ ಒಂದು ಎಮಿರೇಟ್ಸ್ ಥಿಯೇಟರ್ ಜುಮೇರಾ ಎಮಿರೇಟ್ಸ್ ಥಿಯೇಟರ್ ಅಲ್ಪ 15ನೇ ತಾರೀಕು ಒಂಜಿ ರಡ್ಡರೆ 3 ಗಂಟೆಗೆ ಶುರು ಆಪುಣು ದಾಯಂದು ಬಂಡ ಎಂಕ್ಲು ಈತ ವರ್ಷ ಎಲ್ಲ ಯಕ್ಷಗಾನ ಮಂತು ಪೂರ್ವರಂಗ ದೇಜ್ಜಿ ನಿತ್ಯ ವೇಷ ಇಂಚಿನ ಪೂರ ದೇಜ್ಜ ಎಂಕ್ಲು ಅಂಡ ಈ ಸರ್ತಿ ಎಂಗ್ಲೆಟ್ಗೆ ಜೋಕ್ಲಿತ್ ನೆಡ್ದಾರ ಎಂಗ್ಲ ಅಕ್ಲಿಗೆ ಒಂಜಿ ಅವಕಾಶ ನಿತ್ಯ ವೇಷ ಪೂರ ದೈದ ಅಂಚ ಹೇಳ್ದಾರ ಒಂಜಿ 10-20 ಮಿನಿಟ್ ಬೇಗನೆ ಶುರು ಮನ್ಪುವ ಅಂದು ಆ ಜೋಕ್ಲಿನ ವೇಷ ತುಯ್ಯರೆ ಮಾತೆರ್ಲ ಬರೋಡು ದಯ ಮಲ್ತದು ದಯ ಬಂಡ 1 ವರ್ಷ ಪ್ರಾಕ್ಟೀಸ್ ಮಂತದೆ ಅಕ್ಲಿ ಅಕ್ಲ ಮನಸ್ಸಿಗೆ ಬೇಜಾರಾಯರೆ ಅಲ್ಲಿ ಸತ್ಯ ಸತ್ಯ ಬರ್ಬೇರಪ್ಪ ಖಂಡಿತ ಯಕ್ಷಾಭಿಮಾನಿಲು ದುಬೈಡು ಕಂಡಬಿಟ್ಟ ಜನ ಉಳ್ಳೇದು ಇತ್ತ ಕಿಶೋರಣ್ಣ ಇತ್ತ ಯಕ್ಷಮಿತ್ರರು ದುಬೈ ಸಂಸ್ಥೆಗೆ ಎರಾಂಡಲ ಒಂಜಿ ಯಕ್ಷಗಾನಡು ಉಮೇದು ಇತ್ತಿನಕ್ಲಿಗೆ ಕಲ್ಪೊಡು ಪಂಡದಲ್ಲ ಒಂಜಿ ಇಂಟ್ರೆಸ್ಟ್ ಇತ್ತಿನಕ್ಲು ಏರೇನು ಸಂಪರ್ಕ ಮಲ್ಪೊಡು ಸಾಧಾರಣತೆ ಕುಡ್ಲದ ನಮ್ಮ ದಕ್ಷಿಣ ಕನ್ನಡದಕ್ಲಿಗೆ ಮುಲ್ಪಿತ್ನಕ್ಲಿಗೆ ಯಕ್ಷಮಿತ್ರ ಏರ್ನೆಟ್ ಏರಣ್ಣ ಒರಿಯಾಣಲ ಗುರುತು ಪಂದೆ ಕುಲ್ಲಂದ ಅವನಿಗಂಟು ಸಂಶಯ ಹೆಚ್ಚಿ ಅಂತ ಹೇಳಿದರೆ ಏನನೇ ಸಂಪರ್ಕ ಅನ್ಬಿಡು ಬೊಕ್ಕರೇನೇ ಅನ್ಬಿಡುಂದಲ್ಲ ಹೆಚ್ಚಿ ಏರೆಗ್ಲ ಫೋನ್ ಮಂತದ್ದು ಬರೋಲಿ ತೊಂದರೆ ಹೆಚ್ಚಿ ಬರೀ ಪೊರ್ಲುಡು ಯಕ್ಷರಂಗ ಪಯಣದ ವಿಚಾರಡು ಪಾತ್ರೆಗತ ಮಲ್ತ ನನ್ನ ದುಂಬುಗು ಇರ್ನ ಯಕ್ಷರಂಗ ಪಯಣ ಬಾರಿ ಪೊರ್ಲುಡು ದುಂಬಾವಡು ಅಂಚೆನೆ ಈ ವರ್ಷದ 21ನೇ ವರ್ಷದ ಬಪ್ಪನಾಡು ಕ್ಷೇತ್ರ ಮಾತ್ಮೇಲೆ ಬಾರಿ ಪೊರ್ಲುಡು ಆವಡು ಪಂಡದು ಅಪ್ಪೆ ಬ್ರಹ್ಮರಾಂಬಿಕೆಡ ಪ್ರಾರ್ಥನೆ ಮಲ್ತಂಗ ಮಾತೆರ್ಲ ಆಟಗ ಬಲೆ ಸಂಪೂರ್ಣ ಸಹಕಾರ ಕೊರ್ಲೆ ಆಟ ಕಾರ್ಯಕ್ರಮ ಪೊರ್ಲಾಪ ಲೆಕ್ಕ ಮನ್ಪುಲೆ ಮೇಯ್ನ್ ಬೊಡೈನ ಎಂಕ್ಲಿಗೆ ಜನ ತೀಯರೆ ಆಟ ತೀಯರೆ ಕಿಶೋರಣ್ಣ ಇರೆಗ್ ಕಡೆ ಕಾದು ದಾಲ ಪನರುಂಡೆ ಯಾರನ್ನ ಈ ವೇದಿಕೆಗೆ ಲೆತ್ತದು ಇಂಚ ಈ ಚಾನಲ್ಗೆ ಲೆತ್ತದು ಎನ್ನೊಂಜಿ ಪರಿಚಯ ಮಾತ್ರೆಗೆ ಲಾಪ ಲೆಕ್ಕ ಮಂತನಂಚಿನ ನಿಖಲ್ನ ಯೂಟ್ಯೂಬ್ ಚಾನಲ್ ನಿಕ್ಲೆಗ್ಲ ಜಿಂಜ ಮನಸ್ಸಿಂಜಿನ ಸೊಲ್ಮೇಲೆ ಹೆನ್ನ ಸೊಲ್ಮೇಲು ಕಿಶೋರಣ್ಣ ಇನ್ನಿತ ಯಕ್ಷರಂಗ ಪಯಣಕ್ಕೆ ಮುಗಿತಲದ ಬೊಟ್ಟು ದೀಪೆ ನಮಸ್ಕಾರ ಮಾತಿರೆಗ್ಲ ಒಂದುವೇ ಬರ್ಪಿನ ಸೆಪ್ಟೆಂಬರ್ 15ನೇ ತಾರೀಕಿಗೆ ಎಮಿರೇಟ್ಸ್ ಥಿಯೇಟರ್ ಜುಮೇರಾ ಮೂಲು ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಪನ್ಪಿನ ಪೌರಾಣಿಕ ಯಕ್ಷಗಾನ ನಡಪೆರಂಡು ದುಬೈ ಇಡಿತಿನ ಪ್ರತಿಯೊರಿಲ್ಲ ಯಕ್ಷಾಭಿಮಾನಿ ಇಲ್ಲ ಈ ಲೇಸಿಗೆ ಬತ್ತದು ಈ ಲೇಸಿನ ಪೊರ್ಲು ಮಲ್ತು ಕೊರಲೆ ಪಂಡದು ಭಿನ್ನಾಯ್ತೊಂದುಲ್ಲೆ ಸೊಲ್ಮೇಲು